Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare. Jayo Radha, Govinda Radha, Govinda Radhe. Jayo Radha, Damodara Radha, Damodara Radhe. Jayo Radha, Madhava Radha, Madhava Radhe. Jayo Radha, Gopinath Radha, Gopinath Radhe. Jayo Radha, Giridhari Radha, Giridhari Radhe. Jayo Radha, Madana Mohana Radha, Madana Mohana Radhe. Jayo Radha, Madana Gopala Radha, Madana Gopala Radhe. Jayo Radha, Shama Sundarada, Shama Sundarada. Jayo Krishna Balaram, Krishna Balaram, Krishna Balaram. Jayo Krishna Balaram. Gauranitai, Gauranitai, Gauranitai. Jaya Gauranitai. Jaya Jaya Prabhupada, Prabhupada, Prabhupada. Jaya Jaya Prabhupada. Jaya Jaya Gurudev, Gurudev, Gurudev. Jaya Jaya Gurudev. Nitai Gaura Hari Bol, Hari Bol, Hari Bol. Nitai Gaura Hari Bol, Hari Bol, Hari Bol, Hari Bol. Nitai Gaura Hari Bol. Hare Krishna Mataji. Hare Krishna Mataji, thank you. Hare Krishna Mataji. Hare Krishna. Om Namo Bhagavate Vasudevaya. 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 Narayanam Namaskritya Narayanam Namaskritya Naram Chaiva Narottamam Narottamam Devim Saraswatim Vyasam Devim Saraswatim Vyasam Devim Vyasam Tato Jayamudire Prayeshu Abhadreshu Nashtaprayeshu Bhadreshu Nityam Bhagavata Sevaya Nityam Bhagavata Sevaya Bhagavati Uttama Shloke Bhagavati Uttama Shloke Bhakti Bhavati Naishtiki Bhakti Bhavati Naistiki. Hare Krishna. Actually, last class all 36 ಆದಿತ್ತಂದೆ. ಮಾಡ್ತೀನಿ ಮೆಸೇಜ್ 36 ಆಗ್ತಾನೆ. 36 ಆದ 37 ಇರ್ತದೆ. Because long ಶ್ಲೋಕ ಇತ್ತು 37 ಭಾಗವತಂ ಅಲ್ಲೇ ಇತ್ತು ಸ್ವಂಚ 36 ಕಂಪ್ಲೀಟ್ ಆದ್ರಿಂದ ಎಕ್ಸಾಮ್ ಕೃಷ್ಣ. Krishna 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 Hare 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 Ram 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 Hare. Etanmatam samatishta ಏತನ್ಮತಂ ಸಮಾತಿಷ್ಠ Etanmatam samatishta Etammatam Samatishta Etanmatam samatishta Etammatam Samatishta Paramena samadhina Paramena Samadhina Paramena samadhina Paramena Samadhina
एतन्मतं समातिष्ठा एतन्मतं समादिष्टा परमेन समाधिना परमेण समाधिना भवान् कल्पविकल्पेषु भवान् कल्पविकल्पेषु भवान् कल्पविकल्पेषु भवान् विकल्पेषु न विमुह्यति कर्हिचित् नाहि विमुहते न विमुह्यति कर्हिचित् विमुह्यति कर्हिचित् एतन्मतं समातिष्ठा समाधिष्ठा परमेन समाधिना परमेण समाधिना भवान् कल्पविकल्पेषु भवान् विकल्पेषु न विमुह्यति कर्हिचित् न विमुह्यति कर्हिचित् एतन्मतं समातिष्ठा एतन्मतं समाधिष्ठा परमेन समाधिना परमेण समाधिना समाधिना भवान् कल्पविकल्पेष्न भवान् कल्पविकल्पेषु भवान् कल्पविकल्पेषु भवान् विकल्पेषु न विमुह्यति कर्हिचित् न विमुह्यति कर्हिचित् एतन्मतं समातिष्ठा समाधिष्ठा परमेन समाधिना परमेण समाधिना भवान् कल्पविकल्पेषु भवान् विकल्पेषु न विमुह्यति कर्हिचित् न विमुह्यति कर्हिचित् हरे कृष्ण माता जी। एतन्मतं समाधिस्था परामेण समाधिना भवान् कल्पविकल्पेषु न विमुहति कर्हिचित्। हरे कृष्ण माता जी। हरे कृष्ण माता जी। एतन्मतं समातिष्ठा परमेण समाधिना भवान् विकल्पेषु न विमुहति कर्हिचित्। हरे कृष्ण माता जी। हरे कृष्ण माताजी। श्लोक 37 एतन्मतं समातिष्ठ परमेण समाधिना भवन् कल्पविकल्पेषु न विमुह्यति कर्हिचित्। हरे कृष्ण। हरे कृष्ण माता जी। श्लोक 37 एतन्मतं समाचिष्टा परमेण समाधिना भवन् कल्पविकल्पेषु न विमुह्यति कर्हिचित्। हरे कृष्ण माता जी। हरे कृष्ण माता जी। श्लोक 37 एतन्मतं समाधिष्ठा परमेण समाधिना भवान् कल्पविकल्पेषु न विमुह्यति कर्हिचित्। हरे कृष्ण माता जी। हरे कृष्ण माता जी। एतन्मतं समाधिष्ठा परमेण समाधिना भवान् कल्पविकल्पेषु न विमुह्यति कर्हिचित्। हरे कृष्ण माता जी। हरे कृष्ण माता जी। एतन्मतं समाधिष्ठा परमेण समाधिना भवान् कल्पविकल्पेषु न विमुह्यति कर्हिचित्। हरे कृष्ण माता जी। हरे कृष्ण माता जी। एतान्मतं समाधिष्ठा परमेण समाधिना भवान् कल्पविकल्पेषु न विमुह्यति कर्हिचित्। हरे कृष्ण माता जी। हरे कृष्ण माता जी। श्लोक 37 एतन्मतं समातिष्ठ परमेण समाधिना भवान् कल्पविकल्पेषु न विमुह्यति कर्हिचित्। हरे कृष्ण। हरे कृष्ण माता जी। श्लोक 37 एतन्मतं समातिष्ठा परमेण समाधिना भवान् कल्पविकल्पेषु न विमुह्यति कर्हिचित्। हरे कृष्ण माता जी। हरे कृष्ण माता जी। एतन्मत समाधिष्ठा परमेण समाधिना भवान् कल्पविकल्पेषु न विमुह्यति कर्हिचित्।
ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಏತದ್ ಮನಂ ಸಮಾತಿಷ್ಠ ಪರಮೇಣ ಸಮಾಧಿನಾ ಭವಾನ್ ಕಲ್ಪ ವಿಕಲ್ಪೇಷು ನಾಮ ವಿಮೋಹತಿ ಕರ್ಷಿತ್. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಏತನ್ಮತಂ ಸಮಾಧಿಷ್ಠ ಪರಮೇಣ ಸಮಾಧಿನಾ ಭವಾನ್ ಕಲ್ಪ ವಿಕಲ್ಪೇಷು ನ ವಿಮೋಹತಿ ಕರ್ಹಿಚಿತ್. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಏತನ್ಮತ್ತಂ ಸಮಾಧಿಷ್ಠ ಪರಮೇಣ ಸಮಾಧಿನಾ ಭವಾನ್ ಕಲ್ಪ ವಿಕಲ್ಪೇಷು ನಾ ವಿಮುಹತಿ ಕೈರ್ಚಿತ್. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಶ್ಲೋಕ 37. ಏತನ್ಮತಂ ಸಮಾಧಿಷ್ಠ ಪರಮೇಣ ಸಮಾಧಿನಾ ಭವಾನ್ ಕಲ್ಪ ವಿಕಲ್ಪೇಷು ನ ವಿಮುಹ್ಯತಿ ಕರ್ಹಿಚಿತ್. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಏತನ್ಮತಂ ಸಮಾಧಿಷ್ಠ ಪರಮೇಣ ಸಮಾಧಿನ ಭವಾನ್ ಕಲ್ಪ ವಿಕಲ್ಪೇಷು ನ ವಿಮುಹ್ಯತಿ ಕರ್ಹಿಚಿತ್. ಹರೇ ಕೃಷ್ಣ. ಪ್ರಭುಜಿ ಎರಡಲ್ಲ ಪಂತರ. ಏತತ್ ಏತತ್ ಈ ಮತಂ ಮತಂ ತೀರ್ಮಾನವನ್ನು ಸಮಾತಿಷ್ಠ ಅನುಸರಿಸಿ ಇರು. ಪರಮೇಣ ಪರಮನಾದ ಸಮಾಧಿನ ಮನಸ್ಸಿನ ಏಕಾಗ್ರತೆಯಿಂದ ಭಗವಾನ್ ನೀನು ಕಲ್ಪ ಮಧ್ಯಂತರ ನಾಶ ವಿಕಲ್ಪೇಶು ಅಂತಿಮ ಲಯದಲ್ಲಿ ನ ವಿಮೋಹ್ಯತಿ ಎಂದಿಗೂ ಭ್ರಾಂತನಾಗುವುದಿಲ್ಲ. ಕರ್ಹಿಚಿತ್ ಯಾವುದೇ ಸಮಯದಲ್ಲೂ. ಹೇ ಬ್ರಹ್ಮನೇ, ಚಿತ್ತೈಕನ ಏಕಾಗ್ರತೆಯಿಂದ ಈ ಸಿದ್ಧಾಂತವನ್ನು ಅನುಸರಿಸು. ಯಾವ ಗರ್ವವು ಭಾಗಶಃ ಪ್ರಳಯದಲ್ಲಾಗಲಿ ಅಥವಾ ಅಂತಿಮ ಪ್ರಳಯದಲ್ಲಾಗಲಿ ನಿನ್ನನ್ನು ಪ್ರಕ್ಷುಬ್ಧಗೊಳಿಸುವುದಿಲ್ಲ. ಭಾಗವತ ಸಲಿತಾ ಮಾತಾಜಿ. ಭಗವದ್ಗೀತೆ 10ನೇ ಮಲ್ಲ ಭಾವಸ್ಥ. ಸೊ ಹಾಫ್ ಕಟ್ ಮಾಡ್ಕೊಂಡೆ. ಭಗವದ್ಗೀತೆ 10ನೇ ಅಧ್ಯಾಯದಲ್ಲಿ ದೇವೋತ್ತಮ ಪುರುಷ ಭಗವಾನ್ ಶ್ರೀಕೃಷ್ಣನ 4 ಶ್ಲೋಕಗಳಲ್ಲಿ, ಅಂದರೆ ಅಹಂ ಸರ್ವಸ್ಯ ಪ್ರಭವಃ ಇತ್ಯಾದಿ ಶ್ಲೋಕಗಳಲ್ಲಿ ಇಡೀ ಗ್ರಂಥದ ಸಾರಾಂಶವನ್ನು ತಿಳಿಸಿರುವಂತೆ ಸಂಪೂರ್ಣ ಶ್ರೀಮದ್ ಭಾಗವತದ ಸಾರಾಂಶವು ಅಹಂ ಏವ ಸಂ ಏವಗ್ರೆ ಇತ್ಯಾದಿ 4 ಶ್ಲೋಕಗಳಲ್ಲಿ ಅಡಗಿದೆ. ಹೀಗೆ ಅತ್ಯಂತ ಮಹತ್ವದ ಭಾಗವತ ಸಿದ್ಧಾಂತದ ರಹಸ್ಯ ಉದ್ದೇಶವನ್ನು ಶ್ರೀಮದ್ ಭಾಗವತದ ಮೂಲ ವಕ್ತಾರನು ಮತ್ತು ಭಗವದ್ಗೀತೆಯ ಮೂಲ ವಕ್ತಾರನು ಆದ ದೇವೋತ್ತಮ ಪುರುಷ ಶ್ರೀಕೃಷ್ಣನ ಶ್ರೀಮದ್ ಭಾಗವತದಲ್ಲಿ ವಿವರಿಸಿದ್ದಾನೆ. ಈ 4 ಶ್ಲೋಕಗಳ ತಪ್ಪು ಅಥವಾ ವಿವರಣೆ ನೀಡಲು ಅನೇಕ ವ್ಯಾಕರಣಿಗಳು, ಭಕ್ತರಲ್ಲದ ಅಹಿತವಾದಿಗಳು ಪ್ರಯತ್ನಿಸಿದ್ದಾರೆ. ಆದರೆ ಸ್ವಯಂ ಭಗವಂತನೇ ತಾನು ಉಪದೇಶಿಸಿದ ನಿಶ್ಚಿತ ಸಿದ್ಧಾಂತದಿಂದ ವಿಚಲಿತನಾಗದಂತೆ ಬ್ರಹ್ಮನಿಗೆ ಬೋಧನೆ ಮಾಡಿದನು. ಭಗವಂತನು 4 ಶ್ಲೋಕಗಳಲ್ಲಿ ಶ್ರೀಮದ್ ಭಾಗವತದ ಸಾರವನ್ನು ಬೋಧಿಸಿದನು. ನಿರಾಕಾರವಾದಿಗಳು ಶಬ್ದಗಳ ಜಾಲದಿಂದ ಒಡ್ಡುವ ಒಂಚೂರು ಮಿಕ್ಸ್ ಮಲ್ಪಲೆ ಮಾತಾಡಿ
ಒಡ್ಡುವ ಅಹಂ ಪದದ ತಪ್ಪು ವ್ಯಾಖ್ಯೆ ಶ್ರೀಮದ್ಭಾಗವತದ ಕಟ್ಟ ಅನುಯಾಯಿಗಳ ಚಿತ್ತವನ್ನು ಕಲಕಬಾರದು. ಶ್ರೀಮದ್ಭಾಗವತವು ದೇವೋತ್ತಮ ಪುರುಷನ ಹಾಗೂ ಅವನ ಪರಿಶುದ್ಧ ಭಕ್ತರ ಪಠ್ಯವಾಗಿದೆ. ಆ ಭಕ್ತರು ಭಾಗವತರೆಂದೇ ಖ್ಯಾತರು. ಬೇರೆ ಯಾರಿಗೂ ಭಕ್ತಿಯುತ ಸೇವೆಯ ಈ ಆಪ್ತ ಸಾಹಿತ್ಯದೊಳಗೆ ಪ್ರವೇಶವಿಲ್ಲ. ಆದರೆ ದುರದೃಷ್ಟವಾದ ದೇವೋತ್ತಮ ಪರಮ ಪುರುಷನೊಂದಿಗೆ ಸಂಬಂಧವಿಲ್ಲದ ನಿರಾಕಾರವಾದಿಗಳು ಕೆಲವೊಮ್ಮೆ ವ್ಯಾಕರಣ ಮತ್ತು ಶುಷ್ಕ ಊಹಾಪೋಹಗಳ ತಮ್ಮ ಅಲ್ಪ ಜ್ಞಾನದಿಂದ ಶ್ರೀಮದ್ಭಾಗವತವನ್ನು ತಪ್ಪಾಗಿ ಅರ್ಥೈಸಲು ಪ್ರಯತ್ನಿಸುತ್ತಾರೆ. ಆದ್ದರಿಂದ ಯಾರೊಬ್ಬರ ವ್ಯಾಕರಣಿಗಳೆಂದು ಹೇಳಿಕೊಳ್ಳುವಂತ ಅಥವಾ ಬೇರೆ ಯಾರೇ ಮಂದಮತಿಗಳ ತೀರ್ಮಾನಗಳಿಂದ ದಾರಿ ತಪ್ಪದೆ ಪರಂಪರಾ ಪದ್ಧತಿಯಿಂದ ದೃಢ ಮನಸ್ಕರಾಗಬೇಕೆಂದು ಭಗವಂತನು ಬ್ರಹ್ಮನಿಗೆ ಮತ್ತು ಬ್ರಹ್ಮನ ಮೂಲಕ ಬ್ರಹ್ಮ ಪರಂಪರೆಯ ಭಾವಿ ಭಗವದ್ಭಕ್ತರಿಗೆ ಎಚ್ಚರಿಕೆ ನೀಡಿದ್ದಾನೆ. ಲೌಕಿಕ ಜ್ಞಾನ ಬಲದಿಂದ ಯಾರು ಹೊಸ ಅರ್ಥ ವಿವರಣೆ ನೀಡಲು ಪ್ರಯತ್ನಿಸಬಾರದು. ಸದ್ಗುರುವು ಎಲ್ಲ ಅಧಿಕೃತ ವೇದ ಸಾಹಿತ್ಯದಲ್ಲಿ ಹಿನ್ನೆಲೆಯಲ್ಲಿ ಶಿಷ್ಯನಿಗೆ ಯೋಗ ಮಾರ್ಗದರ್ಶನ ನೀಡಲು ಸಮರ್ಥನು. ವಿದ್ಯಾರ್ಥಿಯನ್ನು ದಿಗ್ಭ್ರಾಂತಗೊಳಿಸಲು ಅವನು ಶಬ್ದಗಳ ಜಾಲ ಹೂಡುವುದಿಲ್ಲ. ಸದ್ಗುರುವು ತಮ್ಮ ಸ್ವಾದೃಷ್ಟಾಂತದಿಂದ ಶಿಷ್ಯನಿಗೆ ಭಕ್ತಿ ಸೇವೆಯ ತತ್ವಗಳನ್ನು ಬೋಧಿಸುತ್ತಾನೆ. ವ್ಯಕ್ತಿಗತವಾಗಿ ಸೇವೆ ಸಲ್ಲಿಸದೆ ನಿರಾಕಾರವಾದಿಗಳು ಹಾಗೂ ಊಹಾತ್ಮಕ ಚಿಂತಕರಂತೆ ಜನ್ಮಾಂತರಗಳಲ್ಲೂ ಅಂತಿಮ ನಿರ್ಣಯಕ್ಕೆ ಬರುವುದು ಅಸಾಧ್ಯ. ಸದ್ಗುರುಗಳ ಉಪದೇಶಗಳನ್ನು ಅನುಸರಿಸಿ ಅಪೌರುಷೇಯ ಧರ್ಮಗ್ರಂಥಗಳ ಮತ್ತು ತತ್ವಜ್ಞಾನಗಳ ಸಂಯೋಗದಿಂದ ಶಿಷ್ಯನು ಸಂಪೂರ್ಣ ಜ್ಞಾನದ ಹಂತಕ್ಕೆ ಏರುತ್ತಾನೆ. ಅದು ಐಹಿಕ ಇಂದ್ರಿಯ ತೃಪ್ತಿಯ ಜಗತ್ತಿನಿಂದ ಬಿಡುಗಡೆ ಮಾಡುವ ಬೆಳವಣಿಗೆಯಿಂದ ವ್ಯಕ್ತಗೊಳ್ಳುತ್ತದೆ. ಯಾರೊಬ್ಬರೂ ಇಂದ್ರಿಯ ತೃಪ್ತಿಯ ಜಗತ್ತಿನಿಂದ ಬಿಡುಗಡೆ ಪಡೆಯಬಹುದೆಂಬುದು ಲೌಕಿಕ ಜಂಜಾಟಗಳಲ್ಲಿ ತೊಡಗಿರುವವರಿಗೆ ಆಶ್ಚರ್ಯದ ವಿಷಯವಾಗಿದೆ. ಹೀಗಾಗಿ ದೈವ ಸಾಕ್ಷಾತ್ಕಾರದಲ್ಲಿ ಸ್ಥಿತನಾಗುವ ಯಾವುದೇ ಪ್ರಯತ್ನವು ಅಂತಹವರಿಗೆ ನಿಗೂಢ ಯೋಗ ರಹಸ್ಯದಂತೆ ತೋರುತ್ತದೆ. ಇಂದ್ರಿಯ ಸುಖದ ಜಗತ್ತಿನಿಂದ ಬಿಡುಗಡೆ ಪಡೆಯುವುದನ್ನು ಸಾಕ್ಷಾತ್ಕಾರದ ಬ್ರಹ್ಮಭೂತ ಬ್ರಹ್ಮಭೂತ ಹಂತ ಎಂದು ಕರೆಯಲಾಗಿದೆ. ದಿವ್ಯ ಭಕ್ತಿ ಸೇವೆಯ ಪರಾಭಕ್ತಿ ಪೂರ್ವಭಾವಿ ಹಂತದ ಜೀವನದಲ್ಲಿ ಬ್ರಹ್ಮಭೂತ ಹಂತವನ್ನು ಆತ್ಮರಾಮ ಹಂತ ಎಂದು ಕರೆಯಲಾಗಿದೆ. ಈ ಹಂತದಲ್ಲಿ ಯಾರೇ ಆದರೂ ಸಂಪೂರ್ಣವಾಗಿ ಆತ್ಮತೃಪ್ತರಾಗಿರುತ್ತಾರೆ. ಅವರು ಇಂದ್ರಿಯ ಭೋಗದ ಬೆನ್ನು ಹತ್ತುವುದಿಲ್ಲ. ಪರಿಪೂರ್ಣ ತೃಪ್ತಿಯ ಈ ಹಂತವು ದೇವೋತ್ತಮ ಪುರುಷನ ದಿವ್ಯ ಜ್ಞಾನವನ್ನು ಅರ್ಥ ಮಾಡಿಕೊಳ್ಳಲು ಸೂಕ್ತವಾದ ಸಂದರ್ಭ. ಶ್ರೀಮದ್ಭಾಗವತವು 1.2.20 ಇದನ್ನು ಸಮರ್ಥಿಸುತ್ತದೆ. ತೀರ್ಥದ ಬೋಧನೆ ಮಾತಾಜಿ. ಏವಂ ಪ್ರಸನ್ನ ಮನಸ್ಸೋ ಭಗವತ್ ಭಕ್ತಿ ಯೋಗತಃ ಭಗವತ್ ತತ್ವ ವಿಜ್ಞಾನಂ ಮುಕ್ತ ಸಂಗಸ್ಯ ಜಾಯತೆ. ಮಾತಾಜಿ. ನೆಕ್ಸ್ಟ್ ಹಾ, ಸುರೇಖಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ನೆಕ್ಸ್ಟ್ ಓದುವೆನು. ಹೀಗೆ ಭಕ್ತಿ ಸೇವೆಯ ಫಲವಾಗಿ ಇಂದ್ರಿಯ ಭೋಗ ಜಗತ್ತಿನಿಂದ ಬಿಡುಗಡೆ ಹೊಂದುವ ಮೂಲಕ ಸಂಪೂರ್ಣ ತೃಪ್ತನಾದ ಜೀವನ ವ್ಯಕ್ತವಾಗುತ್ತದೆ. ಮುಕ್ತ ಸ್ಥಿತಿಯ ಈ ಹಂತದಲ್ಲಿ ಯಾರೇ ಆದರೂ ಭಗವದ್ವಿಜ್ಞಾನವನ್ನು ಅರ್ಥ ಮಾಡಿಕೊಳ್ಳಬಲ್ಲರು. ಸಂಪೂರ್ಣ ತೃಪ್ತಿ ಮತ್ತು ಇಂದ್ರಿಯ ಜಗತ್ತಿನಿಂದ ಬಿಡುಗಡೆ ಹೊಂದಿದ ಈ ಹಂತದಲ್ಲಿ ಯಾರೊಬ್ಬರೂ ಭಗವದ್ವಿಜ್ಞಾನದ ರಹಸ್ಯವನ್ನು ಅದರ ಎಲ್ಲಾ ಗೋಪ್ಯ ಗಹನತೆಗಳೊಂದಿಗೆ ಅರಿಯಬಹುದೇ ಹೊರತು ವ್ಯಾಕರಣ ಅಥವಾ ಶೈಕ್ಷಣಿಕ ಊಹಾಪೋಹಗಳಿಂದಲ್ಲ. ಬ್ರಹ್ಮನು ಅಂತಹ ಜ್ಞಾನ ಸ್ವೀಕಾರಕ್ಕೆ ಅಗತ್ಯವಾದ ಅರ್ಹತೆಯನ್ನು ಗಳಿಸಿದ್ದರಿಂದ ಭಗವಂತನು ಶ್ರೀಮದ್ ಭಾಗವತದ ಉದ್ದೇಶವನ್ನು ಅವನಿಗೆ ಸಂತೋಷದಿಂದ ಉಪದೇಶಿಸಿದನು. ಭಗವದ್ಗೀತೆಯಲ್ಲಿ 10.10 ಹೇಳಿರುವಂತೆ ಇಂದ್ರಿಯ ತೃಪ್ತಿಯ ಜಗತ್ತಿನಿಂದ ಬಿಡುಗಡೆ ಹೊಂದಿದ ಯಾವುದೇ ಭಕ್ತನಿಗೆ ಭಗವಂತನಿಂದ ಈ ನೇರ ಉಪದೇಶ ಸಾಧ್ಯ. ತೇಷಾಂ ಸತತ ಯುಕ್ತಾನಾಂ ಭಜತಾಂ ಪ್ರೀತಿಪೂರ್ವಕಂ ದದಾಮಿ ಬುದ್ಧಿಯೋಗಂ ತಂ ಯೇನ ಮಾಮುಪಯಂತಿತೆ. ಭಗವಂತನ ದಿವ್ಯ ಪ್ರೇಮ ಅಂದ್ರೆ ಪ್ರೀತಿಪೂರ್ವಕಂ ಸೇವೆಯಲ್ಲಿ ಸತತವಾಗಿ ನಿರತರಾದ ಭಕ್ತರಿಗೆ ಭಗವಂತನು ಭಕ್ತರ ಮೇಲಿನ ತನ್ನ ನಿರ್ವ್ಯಾಜ್ಯ ಕರುಣೆಯಿಂದ ಸಾಕ್ಷಾತ್ತಾಗಿ ಉಪದೇಶ ನೀಡುತ್ತಾನೆ. ಆದ್ದರಿಂದ ಭಕ್ತನು ಭಗವದ್ಧಾಮಕ್ಕೆ ಹಿಂತಿರುಗುವ ಮಾರ್ಗದಲ್ಲಿ ಯಥಾರ್ಥವಾದ ಪ್ರಗತಿ ಸಾಧಿಸುತ್ತಾನೆ. ಆದ್ದರಿಂದ ಯಾರೊಬ್ಬರೂ ಭಾಗವತದ ಈ 4 ಶ್ಲೋಕಗಳನ್ನು ಮಾನಸಿಕ
ಊಹಾತ್ಮಕ ಚಿಂತನೆಗಳಿಂದ ಅರ್ಥ ಮಾಡಿಕೊಳ್ಳಲು ಪ್ರಯತ್ನಿಸಬಾರದು. ಅದರ ಬದಲು ದೇವೋತ್ತಮ ಪರಮಪುರುಷನ ಸಾಕ್ಷಾತ್ಕಾರದಿಂದ ಬ್ರಹ್ಮನು ಕಂಡ ಮತ್ತು ಅನುಭವಿಸಿದ ವೈಕುಂಠ ಧಾಮದ ಬಗ್ಗೆ ಎಲ್ಲವನ್ನೂ ತಿಳಿದುಕೊಳ್ಳಬಹುದು. ಅಂತಹ ವೈಕುಂಠ ಸಾಕ್ಷಾತ್ಕಾರವು ಭಕ್ತಿ ಸೇವೆಯ ಫಲವಾಗಿ ದಿವ್ಯ ಸ್ಥಿತಿಯಲ್ಲಿ ಉಪಸ್ಥಿತನಾದ ಯಾವೊಬ್ಬ ಭಕ್ತನಿಗೂ ಸಾಧ್ಯ. ಗೋಪಾಲ ತಾಪನಿ ಉಪನಿಷತ್ತಿನಲ್ಲಿ ಶ್ರುತಿ ಗೋಪಾವೇಶೋ ಮೇ ಪುರುಷಃ ಪುರುಸ್ತಾದಾವಿರ್ಭವ ಭೂವ ಎಂದು ಹೇಳಲಾಗಿದೆ. ಭಗವಂತನು ಬ್ರಹ್ಮನ ಮುಂದೆ ಗೋಪಾಲಕನಾಗಿ ಕಾಣಿಸಿಕೊಂಡನು. ಅಂದರೆ ಮೂಲ ದೇವೋತ್ತಮ ಪರಮಪುರುಷ ಭಗವಂತ ಶ್ರೀಕೃಷ್ಣನ ಗೋವಿಂದನಾಗಿ ಕಾಣಿಸಿಕೊಂಡನು. ಅನಂತರ ಬ್ರಹ್ಮನು ತನ್ನ ಬ್ರಹ್ಮ ಸಂಹಿತೆ 5.29 ಯಲ್ಲಿ ಅದನ್ನು ವಿವರಿಸಿದ್ದಾನೆ. ಚಿಂತಾಮಣಿ ಪ್ರಕರ ಸದ್ಮಶು ಕಲ್ಪವೃಕ್ಷ ಲಕ್ಷಾವೃತೇಷು ಸುರಭಿರಪಾಲಯಂತಂ ಲಕ್ಷ್ಮೀ ಸಹಸ್ರ ಶತ ಸಂಭ್ರಮ ಸೇವ್ಯಮಾನಂ ಗೋವಿಂದಂ ಆದಿಪುರುಷಂ ತಮಹಂ ಭಜಾಮಿ. ಬ್ರಹ್ಮನು ಗೋಲೋಕ ವೃಂದಾವನವೆಂಬ ಅತ್ಯುನ್ನತ ವೈಕುಂಠ ಲೋಕದಲ್ಲಿರುವ ಮೂಲ ದೇವೋತ್ತಮ ಪರಮಪುರುಷ ಶ್ರೀಕೃಷ್ಣನನ್ನು ಪೂಜಿಸಲು ಇಚ್ಛಿಸುತ್ತಾನೆ. ಶ್ರೀಕೃಷ್ಣನು ಇಲ್ಲಿ ಗೋಪಾಲ ಬಾಲಕನಾಗಿ ಸುರಭಿ ಗೋಗಳ ಪಾಲನೆಯಲ್ಲಿ ನಿರತನಾಗಿದ್ದು ನೂರಾರು ಸಹಸ್ರಾರು ಲಕ್ಷ್ಮಿಯರು ಗೋಪಿಯರು ಪ್ರೀತಿ ಗೌರವಗಳಿಂದ ಅವನ ಸೇವೆ ಮಾಡುತ್ತಿದ್ದಾರೆ. ಆದ್ದರಿಂದ ಭಗವಾನ್ ಶ್ರೀಕೃಷ್ಣನು ಪರಮಪ್ರಭುವಿನ ಮೂಲ ರೂಪ. ಕೃಷ್ಣಸ್ತು ಭಗವಾನ್ ಸ್ವಯಂ. ಇದು ಈ ಉಪದೇಶದಿಂದ ಸ್ಪಷ್ಟವಾಗಿದೆ. ದೇವೋತ್ತಮ ಸ್ಪಷ್ಟವಾಗಿದೆ. ಮೂಲ ದೇವರ ಭಗವಾನ್ ಶ್ರೀಕೃಷ್ಣ ಪೂಜಿಸುತ್ತಾ ಇಚ್ಛಿಸುತ್ತಾ ಈ ಕೃಷ್ಣನ ಶ್ರೀ ಗೋಪಾಲ ಬಾಲಕನ ಸುರಭಿ ಗೋಗಳ ಪಾಲನೆ ನಿರತನಾಗಿದೆ. ನೂರಾರು ಸಹಸ್ರ ಲಕ್ಷ್ಮಿಯರು ಸೇವೆ ಮಾಡಿದ್ದಾರೆ. ಆದ್ದರಿಂದ ಭಗವಾನ್ ಶ್ರೀಕೃಷ್ಣನು ಪರಮಪ್ರಭುವಿನ ಮೂಲ ರೂಪ. ಕೃಷ್ಣಸ್ತು ಭಗವಾನ್ ಸ್ವಯಂ. ಇದು ಈ ಉಪದೇಶದಿಂದ ಸ್ಪಷ್ಟವಾಗಿದೆ. ದೇವೋತ್ತಮ ಪರಮಪುರುಷನು ಭಗವಾನ್ ಶ್ರೀಕೃಷ್ಣನೇ ಹೊರತು ಸಾಕ್ಷಾತ್ ನಾರಾಯಣ ಅಥವಾ ಪುರುಷಾವತಾರಗಳಲ್ಲ. ಅವೆಲ್ಲ ಅನಂತರದ ಅವತಾರಗಳು. ಆದ್ದರಿಂದ ಶ್ರೀಮದ್ ಭಾಗವತವೆಂದರೆ ಪರಮ ದೇವೋತ್ತಮ ಪುರುಷ ಶ್ರೀಕೃಷ್ಣನ ಪ್ರಜ್ಞೆ ಮತ್ತು ಶ್ರೀಮದ್ ಭಾಗವತವು ಭಗವದ್ಗೀತೆಯಂತೆ ಶ್ರೀಕೃಷ್ಣನ ಶಾಬ್ದಿಕ ಪ್ರತಿನಿಧಿ. ಇದರ ತಾತ್ಪರ್ಯವೆಂದರೆ ಶ್ರೀಮದ್ ಭಾಗವತವು ಭಗವಂತ ಮತ್ತು ಅವನ ಧಾಮಗಳ ಪರಿಪೂರ್ಣ ಸಾಕ್ಷಾತ್ಕಾರವಿರುವ ಭಗವದ್ ವಿಜ್ಞಾನವಾಗಿದೆ. ಹರೇ ಕೃಷ್ಣ ಮಾತಾಜಿ. ಧನ್ಯವಾದಗಳು. ಹರೇ ಕೃಷ್ಣ. ಧನ್ಯವಾದ ಮಾತಾಜಿಗೆ. ಹೇಮಲತಾ ಮಾತಾಜಿ ಈಗ ಎಲ್ಲಕ್ಕೆ ಹೋಗ್ತಾನೆ. ಹರೇ ಕೃಷ್ಣ. ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಾಶಲಾಕಯಾ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪೃಷ್ಠಾಯ ಭೂತಲೆ ಶ್ರೀಮತೆ ಜಯಪತಾಕ ಸ್ವಾಮಿನಿತಿ ನಾಮಿನೇ ನಮಾಚಾರ್ಯಪಾದಾಯ ನಿತಾಯ ಕೃಪಪ್ರದಾಯಿನೇ ಗೌರಕಥಾ ದಾಮದಯ ನಗರ ಗ್ರಾಮ ತಾರಿಣೇ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪೃಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನಿತಿ ನಾಮಿನೇ. ನಮಸ್ತೆ ಸಾರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶ ತಾರಿಣೆ. ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಏತನ್ಮತಂ ಸಮಾಧಿಷ್ಠಾ ಪರಮೇನ ಸಮಾಧಿನಾ ಭವಾನ್ ಕಲ್ಪ ವಿಕಲ್ಪೇಷು ನ ವಿಮುಹ್ಯತಿ ಕರ್ಹಿಚಿತ್. ಹೇ ಬ್ರಹ್ಮನೇ, ಚಿತ್ತೈಕ ಏಕಾಗ್ರತೆಯಿಂದ ಈ ಸಿದ್ಧಾಂತವನ್ನು ಅನುಸರಿಸು. ಯಾವ ಗರ್ವವು ಭಾಗಶಃ ಪ್ರಳಯದಲ್ಲಾಗಲಿ ಅಥವಾ ಅಂತಿಮ ಪ್ರಳಯದಲ್ಲಾಗಲಿ ನಿನ್ನನ್ನು ಪ್ರಕ್ಷುಬ್ಧಗೊಳಿಸುವುದಿಲ್ಲ. ಹರೇ ಕೃಷ್ಣ. ಜಸ್ಟ್ ಅವರ ರೀಕ್ಯಾಪ್ ಮಾಡ್ಕೋಗ ನಮ್ಮ ಸೊ ನಮ್ಮ ಜಸ್ಟ್ ಒಂಚೂರು ರೀಕ್ಯಾಪ್ ಮಾಡ್ಕೋಗ ನಮ್ಮ ಒಲ್ಪವಾತ ಒಂದು ಕನೆಕ್ಷನ್ ಒಲ್ಪ ಬರೋದೊಂದು. ಸೊ ನೆತ್ತ ದುಂಬು ನಮ್ಮ
ಮಲ್ಲ ಮಲ್ಲ ಭಾವಾರ್ಥ ಅನ್ನೋದಿತ್ತ ಅವು ಶ್ಲೋಕಾಗ್ ನಮ್ಮ ದಾದ ಅನ್ಪನ್ಪ ಏನ ಅನ್ಪನ್ನೊಂದಿತ್ತ ನಮ್ಮ ಚತುಶ್ಲೋಕಿ ಏತ್ ಶ್ಲೋಕ ಭಾಗವತ ಚತುಶ್ಲೋಕಿ ಭಾಗವತ ಓಲ್ಪಡ್ದು ಅಲ್ಪ ಮುಟ್ಟಾವು ಮುಂಚಿನ ಚಾಪ್ಟರ್ ಹತ್ತನೇ ಮನತ್ತ ಚಾಪ್ಟರ್ ಓ ಹತ್ತನೇ ಅಧ್ಯಾಯ 33 to 33 to 35, 36, 37. 33, 34, 35, 36 ಓಕೆ ಒಂದು 36 ಮುಟ್ಟ ಅದಾಯ್ತಂಡ ಅವು ಚತುಶ್ಲೋಕಿ ಭಗವದ್ಗೀತಾ ಭಾಗವತ್ ಸೊ ಮುಲ್ಪ ಐಕೋಸ್ಕರ ಕೃಷ್ಣ ಇತ್ತ ಪನ್ನೊಂದುಲ್ಲೆ ರೇರೆಗ್ ಬ್ರಹ್ಮಗ ಒಂದು 4 ಶ್ಲೋಕದ ಅದಾಯ್ತಂಡ ಭಗವಂತ ಏನನ್ನು ಅಂತ ಅರ್ಥ ಮಾಡ್ತಂದಿತ್ತಾರ ಬ್ರಹ್ಮಗ ಒಂದು 4 ಈ ಸರಿಯಾದ ಅರ್ಥ ಮಲ್ತೊಂಡ ಈ ಸರಿಯಾದ ಅರ್ಥ ಮಲ್ತೊಂಡ ಬ್ರಹ್ಮ ಏನ ಆಪುಂಡು ಏಕಾಗ್ರತೆಡು ನೆನ್ ಮಾತ್ರ ಅರ್ಥ ಮಲ್ತೊಂಡ ಡೆಫಿನೆಟ್ಲಿ ಒಂದು ಗರ್ವ ಬರ್ಪುಜಿ ಗರ್ವ ಪಂಡ ಪ್ರೈಡ್ ಅಹಂಕಾರ ಬರ್ಪುಜಿ ಅಂದ ಪಂಪೆರ ಸೊ ಈವನ್ ಭಗವದ್ಗೀತಾಡ್ಲ ಚತುಶ್ಲೋಕಿ ಭಗವದ್ಗೀತಾ ಇತ್ತಂಡು ಓ ಚತುಶ್ಲೋಕಿ ಭಗವದ್ಗೀತಾ ಓ ಚಾಪ್ಟರ್ ಓ ಶ್ಲೋಕ ಹತ್ತನೇ ಚಾಪ್ಟರ್ 8, 9, 10. tenth chapter 8, 9, 10 and 11 okay very good so each ಶ್ಲೋಕ ಬೇರೆ ಗೊತ್ತುಂಡು 10.8 ಅಹಂ ಸರ್ವಸ್ಯ ಪ್ರಭವೋ ಮತ್ತ ಅಹಂ ಸರ್ವಸ್ಯ ಪ್ರಭವ ಮತ ಸರ್ವಂ ಪ್ರವರ್ತತೆ ಇತಿ ಮತ್ವಾ ಭಜಂತೆ ಮಾಂ ಬುಧಾ ಭಾವ ಸಮಾನ್ವಿತಃ 9th one ಮಚ್ಚಿತ್ತ ಮದ್ಗತ ಪ್ರಾಣ ಬೋಧಯಂತ ಪಶ್ಯಂತಿ ಚ ರಮಂತಿ ಚ 10th one ತೇಷಾಂ ಸತತಯುಕ್ತಾನಾಂ ಭಜತಾಂ ಪ್ರೀತಿಪೂರ್ವಕಂ ದದಾಮಿ ಬುದ್ಧಿಯೋಗಂ ತಂ ಏನಂ ಉಪಯಾಂತಿ ಅಂತಿತೆ 11th one ತೇಷಮೇವಾನುಕಂಪಾರ್ಥ ಜ್ಞಾನಗಂತಮಃ ನಾಶಯಾಮಿ ಆತ್ಮಭಾವಸ್ತು ಜ್ಞಾನದೀಪೇನ ವೆರಿ ಗುಡ್ ಸೊ ಅಂಟಸ್ತ ಕೊಡುಂದು 4 ಶ್ಲೋಕ ಓಕೆ ವೆರಿ ಗುಡ್ ನಿಕಲ್ ಪ್ರಚಾರ ನಿಕಲ್ ಕ್ಲಾಸ್ ಗೆ ತೊನ್ನಾಗ ಒಂದು 4 ಶ್ಲೋಕ ಅಟ್ಲೀಸ್ಟ್ ನಿಕಲ್ ನಮ್ಮ ಬಾಯಿಡಿತನ ಇಡೀ ಭಗವದ್ಗೀತೆ ಅಂದಾದ ಮಲ್ಪೊಲಿ ಒಂದು 4 ಶ್ಲೋಕದ ಉಲ್ಲಯ್ಯ ಗಡಿಗರ ಬಂದ್ ಐತೆ ನಿಕಲ್ ಎಕ್ಸ್ಪ್ಲೇನ್ ಮಲ್ಪೊಲಿ ಇಡೀ ಮುಂಜಿ ಓಕೆ ಸೊ ಮುಲ್ಪ ಇತ್ತ ಭಗವದ್ಗೀತಾ ಎಂಚ ಇಡೀ ಭಗವದ್ಗೀತಾ ಒಂದು 4 ಶ್ಲೋಕಡು ಅಹಂ ಸರ್ವಸ್ಯ ಪ್ರಭು ಸೇಮ್ ಏನ ಬೇತೆ ಅರ್ಥ ಏನಾತ್ ಒಂದು 4 ಭಾಗವತ ನಮ್ಮ ದಾದ 4 ಶ್ಲೋಕ ತೂದಿತ್ತ 33, 34, 35, 36 ಏನೋ ಒಂದು ಸಡನ್ ಅದು ಬೇತೆನೆ ಅರ್ಥ ಸೇಮ್ ಭಗವದ್ಗೀತಾಡ ದಾದ ಕೃಷ್ಣ ಬಂತ ಚತುಶ್ಲೋಕಿ ಭಗವದ್ಗೀತಾಡ ಅವೇನೆ ಮುಲ್ಪ ಪನ್ನೊಂದುಲ್ಲೆ ಭಾಗವತ ಓಕೆ ಸೊ ಚೂರ್ ಡೀಟೇಲ್ ಆದ ಪನ್ನೊಂದುಲ್ಲೇರ್ ಕೃಷ್ಣ ಚೂರ್ ತತ್ವನ ಜಾಸ್ತಿ ಆದ್ ಪನ್ನೊಂದುಲ್ಲೇರ್ ಬಟ್ ಇಟ್ಸ್ ಅ ಸೇಮ್ ಮೀನಿಂಗ್ ಅಹಂ ಸರ್ವಸ್ಯ ಪ್ರಭವೋ ಪಂಡ ಅರ್ಥೆಂಚಿನ ಕೃಷ್ಣ ಮಾತೆತ್ತಲ ಮೂಲ ಆರೆಡ್ದು ಬರೋದುಂಡು ಮುಲ್ಪ ಸರ್ವಸ್ಯ ಪಂಡ ದಾದ ಮಾತ ಇನ್ಕ್ಲೂಡ್ ಆಪುಂಡು ದಾದ ಮಾತ ಬರ್ಪುಂಡು ಸರ್ವಸ್ಯಡ್ ಆಧ್ಯಾತ್ಮಿಕ ಪೂರ ಭೌತಿಕ ಭೌತಿಕ ಎಸ್ ಆಧ್ಯಾತ್ಮಿಕ ಭೌತಿಕ ಇದು ಆಧ್ಯಾತ್ಮಿಕ ಪಂಡ ಖಾಲಿ ಆಧ್ಯಾತ್ಮಿಕ ಲೋಕ ಮಾತ್ರನ ಭೌತಿಕ ಜಗತ್ತಡು ದಾದ ಮಾತ ಉಂಡು ತುಲೆ ನಮ್ಮ ಆಧ್ಯಾತ್ಮಿಕ ನಮ್ಮ ಜೀವ ನಮ್ಮ ಆಧ್ಯಾತ್ಮಿಕ ಅಂಡ ನಮ್ಮ ಶರೀರ ಭೌತಿಕ ಅಂಡ ರಡ್ಡಲ ಕೃಷ್ಣಗ್ ಸೇರ್ದಿನ ಒಂದು ಶರೀರಲ ಕೃಷ್ಣಗ್ ಸೇರ್ದಿನ ನಮ್ಮಲ ಕೃಷ್ಣಗ್ ಸೇರ್ದಿನ ರೈಟ್ ಸೊ ಅಹಂ ಸರ್ವಸ್ಯ ಪ್ರಭವೋ ಸೊ ಮತ್ತ ಸರ್ವಂ ಪ್ರವರ್ತತೆ ಸೊ ಕೃಷ್ಣ ಪನ್ನೊಂದುಲ ಮಾತ ಕೃಷ್ಣಡ್ ಸೇರ್ದಿನ ಸೊ ಅವೇನೆ ಭಾಗವತಂಲ ಕೃಷ್ಣ ಅವೇನೆ ಪನ್ನೊಂದುಲ್ಲೇರ್ ಅಹಂ ಏವಾಸಮೇವಾಗ್ರೆ ಸೊ ಮಾತ ಎನ್ನ ಉಲಾಯ್ ಉಂಡು ಒಂದು ಕೃಷ್ಣ ಅವೇನೆ ಪನ್ನೊಂದುಲ್ಲೇರ್ ಏನ ಬೇತೆ ಸಡನ್ ಅದು ಬೇತೆನೆ ಮೀನಿಂಗ್ ಅಂತ ಸೊ ಐಕೋಸ್ಕರ ಪ್ರಭುಪಾದ್ ಪಂತೀನಿ ನಮ್ಮ ಗುರು ಪರಂಪರೆಡ್ ಕಲ್ಪೋಡು ನಮ್ಮ ಏನಾಂಡಲ್ಲ ತುಲೆ ಪ್ರಭುಪಾದ್ ಪಂಪರ್ ಭಕ್ತಿ ಪಂಡ ಭಕ್ತಿ ಮಲ್ಪುನಾಗ ಇಂಚಿನ ಮಾತ ಜ್ಞಾನ ತತ್ವ ಯೋವೇತಿ ತತ್ವತಃ ಕೃಷ್ಣ ಪಂಪೇರು ಜನ್ಮ ಕರ್ಮ ಚ ಮೇ ದಿವ್ಯಂ ಬುಕ ಯೋವೇತಿ ತತ್ವತಃ ತತ್ವದೇಹ ಪುನರ್ಜನ್ಮ ನೈತಿ ಮಾಮೇತಿ ಸ್ವರ್ಜನ ತ್ಯಕ್ವಾ ದೇಹಂ ಪುನರ್ಜನ್ಮ
ಏಪ ನಮಕ್ ಪುನರ್ಜನ್ಮ ಏತಿ ಮಾಮೇತಿ ತತ್ವತಃ ಯೋವೇತಿ ತತ್ವತಃ ತತ್ವ ಪಂಡ ವಿಜ್ಞಾನ ಇತ್ತೆ ಎರಡಲ ಜ್ಞಾನ ವಿಜ್ಞಾನಂ ಅಂತ ಪನ್ಪನಮ ರೈಟ್ ಬ್ರಾಹ್ಮಣ ಪಂಡ ಜ್ಞಾನ ವಿಜ್ಞಾನಂ ಆಸ್ತಿಕ್ಯಂ ಸೊ ಜ್ಞಾನ ಬೊಕ್ಕ ವಿಜ್ಞಾನ ಡಿಫ್ರೆನ್ಸ್ ಎಂಚಿನ ಜ್ಞಾನ ಬೊಕ್ಕ ವಿಜ್ಞಾನ ಜ್ಞಾನ ಬೊಕ್ಕ ವಿಜ್ಞಾನ ಡಿಫ್ರೆನ್ಸ್ ಉಂಡಾ ನೆಕ್ ರೆಡ್ಡೆಕ್ಲ ಒಂದು ರೆಡ್ ಶಬ್ದ ಡಿಫ್ರೆನ್ಸ್ ಉಂಡಾ ಜ್ಞಾನ ವಿಜ್ಞಾನ ಎಸ್ ಹರೇ ಕೃಷ್ಣ నా వాయిస్ కేనుండతే కేనుండు మాతాజీ ಹಾ ಜ್ಞಾನ ಬೊಕ್ಕ ವಿಜ್ಞಾನಕ್ಕೆ ಡಿಫ್ರೆನ್ಸ್ ಉಂಡಾ ಎಸ್ ಆರ್ ನೋ ಉಂಡು ಜ್ಞಾನಪಂಡ ಆಧ್ಯಾತ್ಮಿಕ ಆಧ್ಯಾತ್ಮಿಕ ವಿಜ್ಞಾನ ಸೈಂಟಿಫಿಕ್ ನಾಲೆಜ್ ಏನ ನಾಲೆಜ್ ಅಂಡ್ ಸೈಂಟಿಫಿಕ್ ನಾಲೆಜ್ ಪ್ರಭುಪಾದ್ ಪಂಪರ್ ವಿಜ್ಞಾನ ವಿಶೇಷ ಜ್ಞಾನ ಜ್ಞಾನ ದಟ್ ಈಸ್ ಆಲ್ಸೋ ವೆರಿ ಇಂಪಾರ್ಟೆಂಟ್ ಜ್ಞಾನ ಪಂಡ ಭೌತಿಕ ಪೂಜೆ ಅವಳ ಆಧ್ಯಾತ್ಮಿಕನೇ ನಮ್ಮ ಭಗವಂತನ ಜ್ಞಾನಗೆ ಪಂಡ ಅವಳ ಆಧ್ಯಾತ್ಮಿಕ ಜ್ಞಾನ ವಿಜ್ಞಾನ ಪಂಡ ಪ್ರಾಕ್ಟಿಕಲ್ ನಾಲೆಜ್ ಅದಕ್ಕೋಸ್ಕರ ಕೃಷ್ಣ ಕಾನ್ಶಿಯಸ್ನೆಸ್ ಇಸ್ ಅ ಸೈನ್ಸ್ ಅಂತ ಪ್ರಭುಪಾದ್ ಪಂಡಿತ್ತೆ ಪ್ರಾಕ್ಟಿಕಲ್ ಅದು ನಮ್ಮ ಅವೇನ್ ಅಪ್ಲೈ ಮಾಡ್ಕುವ ಕೃಷ್ಣ ಕಾನ್ಶಿಯಸ್ ಖಾಲಿ ಪುಸ್ತಕಗಳು ಮಾತ್ರ ನಮ್ಮ ಜೀವನ ಯೂಸ್ಫುಲ್ ಇಜ್ಜಿ ಅಂತ ಪಂಡ್ರ ಹಾಪುಂಡ ನಮ್ಮೈತೆ ಯೂಸ್ ಮಾಡ್ಪುಜ ಕೃಷ್ಣ ಏನಪ್ಪ ಅನ್ನೊಂದಿಲ್ಲರು ಒಂದು ಅಹಂ ಸರ್ವಸ್ಯ ಪ್ರಭೋ ಮತ್ತ ಸರ್ವಂ ಪ್ರವರ್ತತೆ ಇತಿ ಮತ್ವ ಭಜಂತೆ ಮಾಂ ಬುಧ ಭಾವ ಸಮನ್ವಿತಃ ವೈತ ಬೊಕ್ಕ ಪಂತೇರು ರಮಂತಿ ಚ ತುಷ್ಯಂತಿ ಚ ರಮಂತಿ ಚ ಒಂದು ಮಾತ್ರ ಪುಸ್ತಕಗಳು ಮಾತ್ರ ನಮ್ಮ ಲೈಫ್ ಡ ಪೂಜಾ ಪ್ರಾಕ್ಟಿಕಲ್ ಅದಿಜ್ಜ ನಮ್ಮ ಲೈಫ್ ಸೊ ಸೇಮ್ ಜ್ಞಾನ ಜ್ಞಾನ ಪುಸ್ತಕಗಳಿತ್ತಿನ ಜ್ಞಾನ ನಮ್ಮ ಏಕ ಪ್ರಾಕ್ಟಿಕಲ್ ಆದ ಯೂಸ್ಫುಲ್ ಮಾಡ್ಕೊ ಐಕ ವಿಜ್ಞಾನ ನಮ್ಮ ಇಂಪ್ಲಿಮೆಂಟ್ ಮಾಡ್ಕೊ ನಮ್ಮ ಲೈಫ್ ಡವೆನ್ನ ಗೆತೊನ್ನ ಸೊ ವಿಜ್ಞಾನ ಭಗವಂತನ ತತ್ವ ಸೊ ಐಕೋಸ್ಕರ ಕೆಲವು ಸರ್ತಿ ಆಪುಂಡು ನಮ್ಮ ಭಕ್ತಿಡ್ ಈತು ಮಾತ ಪುಸ್ತಕದ ಅವಶ್ಯಕತೆ ಏನ ಉಂಡು ಜ್ಞಾನದ ಅವಶ್ಯಕತೆ ಉಂಡು ಭಕ್ತಿಯೋಗ ಮಲ್ತಂಡ ಯಾವತ್ತೆ ಜ್ಞಾನದ ಅವಶ್ಯಕತೆ ಏನ ಉಂಡು ಒಂದು ಪ್ರಶ್ನೆ ಕೆನ್ವೇರ್ ಭಕ್ತಿ ಪಂಡ ಏರ್ಲ ಮಲ್ಪೊಲಿ ಇರ್ ಪುಸ್ತಕ ಓದೋಡು ಅಂದ್ ಪಂದ್ ಭಗವದ್ಗೀತಾ ನಮ್ಮ ಭಗವದ್ಗೀತಾ ಡಿಸ್ಟ್ರಿಬ್ಯೂಟ್ ಮಲ್ಪನಾಗ ಪಂತ ಕೃಷ್ಣನ ಹೃದಯಡುಲ್ಲೆರು ಕೃಷ್ಣ ಬೊಕ ಇಂದು ಭಗವದ್ಗೀತೆ ಗೆತ್ತೊಂದು ದಾದ ಪ್ರಯೋಜನ ಅಪಗನಿಕಲ್ ದಾದ ಪನ್ಪರ್ ದಾದ ಒಂಜಿ ಉತ್ತರ ಕೊರಲಿ ನಮಕ್ ಪುಸ್ತಕದ ಅವಶ್ಯಕತೆ ಏನೋ ಉಂಡು ಕೃಷ್ಣ ಪರಮಾತ್ಮ ನಮ್ಮ ಹೃದಯಡುಲ್ಲೆರು ಬೊಕ ಪುಸ್ತಕ ಕೊರ್ದು ಓದುದು ಏನ ಅರ್ಥ ಮಲ್ಪರ ಉಂಡಾಯ್ತು ಕೃಷ್ಣ ಏನ ಹೃದಯಡುಲ್ಲೆರತೆ ಬೊಕ ಪುಸ್ತಕದ ಅವಶ್ಯಕತೆ ಏನೋ ಉಂಡು ತತ್ವದ ಅವಶ್ಯಕತೆ ಏನೋ ಉಂಡು ಸಿದ್ಧಾಂತದ ಅವಶ್ಯಕತೆ ಏನೋ ಉಂಡು ರೈಟ್ ವಾಟ್ ಈಸ್ ದ ಯೂಸ್ ಆಫ್ ನಾಲೆಡ್ಜ್ ಇನ್ ಭಕ್ತಿ ನಮ್ಮ ಏರ್ಪಂದು ಗೊತ್ತಾಪುಂಡು ಭಗವಂತನ ತೆರೆಯರು ಭಗವಂತನ ತೆರೆಯಲು ಗೊತ್ತು ಮಲ್ಬೋದು ನಮ್ಮ ದೇಹತ್ ನಮ್ಮ ಆತ್ಮ ಪಂದು ಪನ್ನೊಡಕ್ಲಿ ಆಯ್ತು ಪುಸ್ತಕದ ಓದೋಡು ಜ್ಞಾನ ಗೊತ್ತ ಭಗವಂತನ ತೆರೆಯರು ಭಗವಂತನ ಬಾರೆಡ್ ಪುರ ಗೊತ್ತಾವ నేను ಭಗವಂತ ಎನ್ನ ಹೃದಯಡುಲ್ಲೆರೆಂಗ್ ಗೊತ್ತುಂಡು ಬಟ್ ಅವು ಭಗವಂತ ಹೃದಯಡಿತ್ತಿನ ಭಗವಂತ ಯಾನ್ ಎಂಚ ಭಕ್ತಿ ಮಲ್ಪೊಡು ನಾನು ಒಲ್ತಿಳ್ದು ಬರ್ತೀನಿ ನಮ್ಮ ಬಗ್ಗೆ ಫಸ್ಟ್ ತೆರಿಯೋನರೆ ಫಸ್ಟ್ ನಮಕ್ ಒಂಜಿ ಗುರುನ ಅವಶ್ಯಕತೆ ಉಂಡು ತುಲೆ ಪುರಾಣ ಶಾಸ್ತ್ರ ಅವೆನ್ ಯೂಸ್ ಮಲ್ಪಂದೆ ಜನಕಲ್ ಭಕ್ತಿ ಏಕಾಂತಕ್ಕೆ ಹರೇರ್ ಭಕ್ತಿ ಖಾಲಿ ಭಗವಂತನ ಭಕ್ತಿನ ಮಲ್ಪ ಎಂಕ ಶಾಸ್ತ್ರ ಬುಡ್ಚಿ ಪುರಾಣ ಬುಡ್ಚಿ ವೇದ ಬುಡ್ಚಿ ನಾನ್ ಜಸ್ಟ್ ಭಗವಂತನ ಭಕ್ತಿನ ಮಲ್ಪೆ ಹೃದಯಡ್ ಭಗವಂತ ಉಲ್ಲೆರು ಅಂದ್ ಎನ್ನುಂಡ ಏಕಾಂತಕ್ಕೆ ಹರೇರ್ ಭಕ್ತಿ ಉತ್ಪಾದ ಇವ ಕಲ್ಪತೆ ಉತ್ಪಾದ ಸ್ಟಾರ್ಟ್ ಆಪುಂಡು ಸಮಾಜಡ್ ಐಕೋಸ್ಕರ ನಮ್ಮ ತೋಲಿ ತುಂಬಾ ಐಕೋಸ್ಕರ ಪ್ರಭುಪಾದ್ ಪಂಪರ್ ಸದ್ಗುರು ಪಂಡ ಏರು
ಕೆಲವರೆಲ್ಲ ರಾಷ್ಟ್ರ ಸದ್ಗುರು ಅಂತ ಅಂತಾರೆ ಭಗವದ್ಗೀತಾನೇ ಓದುದಿಲ್ಲ. ಸೊ ಅಕಲ್ ಎಂಚಿನ ಟೈಪ್ ದ ಜನಕಲ್ ಪಂಡ ಜನಕಲೇನು ಅಕಲ್ ಪಂಡ ಫುಲ್ ದೇ ಆರ್ ಮೇಕಿಂಗ್ ಫುಲ್ ಆಫ್ ಪೀಪಲ್. ಬೊಕ್ಕ ಕೆಲವು ಸರ್ತಿ ಆಪುಂಡು ಈತ ಮಾತ ಬೋಗಸ್ ಗುರುನ ಕುಲುಲ್ಲೆರ್ ಅಕಲ್ ಮಾತ ಇಂಚ ದಾಯಿಗೆ ಚೀಟಿಂಗ್ ಮಲ್ತೊಂದುಲ್ಲೆರ್ ಜನಕಲ್ನ ಮಿತ್. ಏನಕ್ ತುಲೆ ಕೃಷ್ಣ ಬೋರ್ಡ್ ಅಂಡ್ ಅಕ್ಲೆನೆ ಒಂಜಿ ಸೆಕೆಂಡ್ ನಾಶ ಮಲ್ಪೊಲಿ ಬೊಕ್ಕ ದಾಯಿಗ್ ಕೃಷ್ಣ ಅಂಚಿನ ಜನಕ್ಲೆನ್ಲ ದೀಪೆರ್ ಬೋಗಸ್ ಗುರುನಕ್ಲೆನ್ ದಾಯಿಗ್ ದೀಪೆರ್ ಕೃಷ್ಣ. ಅರೆಗ್ ಲೀಲೆ ಮಲ್ಪರೆ ಪುಣೈಕ್ ಏನಲ್ಲಿ ಇಲ್ಲ ಮಾಡ್ತಾರೆ ಯೂಸ್ ಮಾಡಿ ದೇ ಯೂಸ್ಲೆಸ್ ಬಟ್ ಸ್ಟಿಲ್ ಕೃಷ್ಣ ಕೀಪ್ಸ್ ದೆಮ್. ವೈ ಅಕಲ್ ಇತ್ತಂಡ ಜನಕ್ಲೆನ್ ಚೀಟಿಂಗ್ ಮಲ್ಪೇರ್ ಅಂಡೆಲ್ಲ ಕೃಷ್ಣ ಅಕ್ಲೆನ್ ದೀಪೇರ್. ಸೇಮ್ ಕ್ವೆಶ್ಚನ್ ಒಂಜಿ ಜನ ಪ್ರಭುಪಾದಕ್ಕೆ ಏನಿತ್ತೇರ್ ದಾದ ಉತ್ತರ ಕೊಡ್ತಿರ್ತಾರೆ ಪ್ರಭುಪಾದ. ಪ್ರಭುಪಾದ ಪನ್ಪೇರ್ ಪ್ರಭುಪಾದ ಪನ್ಪೇರ್ ಇನಿಗೆ ಚೀಟಿಂಗ್ ಆದ್ರೆ ಇಷ್ಟ ಉಂಡಾ ದೆನ್ ಕೃಷ್ಣ ವಿಲ್ ಟೇಕ್ ಯು ಟು ದಟ್ ಚೀಟಿಂಗ್ ಗುರುಸ್ ಪಂಡ ಇರಿಗೆ ಚೀಟಿಂಗ್ ಅವರೆ ಇಷ್ಟ ಉಂಡಾ ತುಲೆ ಮುಲ್ಪ ಇಸ್ಕಾನ್ ಏನು ಉಂಡು ನೋ ಆನಿಯನ್ ಗಾರ್ಲಿಕ್ ಟೀ ಕಾಫಿ ಇಜ್ಜಿ ಗೆತೊಂಡ್ರೆಜ್ಜಿ ಚಾಂಟಿಂಗ್ ಮಲ್ಪೊಡು ಡೈಲಿ ಸಾಧನ ಉಪ್ಪೊಡು ಸ್ಟ್ರಿಕ್ಟ್ ಸಾಧನ ಇದು ಮಾತ ಉಂಡು ಅಂಡ ಎಂಕ್ ಸ್ಟ್ರಿಕ್ಟ್ ಸಾಧನ ಮಾತ ಮಲ್ಪರೆ ಇಷ್ಟ ಇಜ್ಜಿ ನಾನು ಸರಿಯಾದ ಫಾಲೋಲ ಮಲ್ಪುಜಿ ಎಂಕ್ ವೈಷ್ಣವನಕಲ್ಲ ಸರಿಯಾದ ಸಂಗಲ ಬುಡ್ಚಿ ಅಪ್ಪಗಂಡ ಕೃಷ್ಣದಾದ ಮಲ್ಪೇರು ಅಂಚಿನಕ್ಲೆನ್ ಅಂಚಿನ ಭೋಗಸ್ ಗುರು ನಲ್ಪ ಕಡಪುಡುವೆರ್ ಪೋ ಯು ಗೋ ದೇರ್ ಮುಲ್ಪ ಬಡ್ಚಿ ಅಂಡ್ ಎಟ್ ದ ಎಂಡ್ ಆಫ್ ದೇರ್ ಲೈಫ್ ಅಕ್ಲೆ ಕೃಷ್ಣ ತಿಕ್ಕುವೆರ ಇಡೀ ಲೈಫ್ ಇಂಚ ಮಲ್ತ ಐಬೊಕ್ಕ ಇಜ್ಜಿ ಬಿಕಾಸ್ ಅಕ್ಲೆ ಮಾರ್ಗದರ್ಶನ ತೊಚ್ಪವ್ನ ಸೋ ಕಾಲ್ಡ್ ಗುರುಲ ಅಂಚಿನನೆ ಕ್ಯಾಟಗರಿದ. ಸೊ ಅಂಚಿನಕ್ಲೆಗ ಇಕ್ಕುಜಿ. ಸೊ ಸದ್ಗುರು ಪಂಡ ಏರು ಅಂದ್ ಅವೇನೆ ಪನ್ನೊಂದುಲ್ಲೆರು ಏರು ಊಹಾಪೋಹ ಪಂಡ ಊಹಾತ್ಮಕ ಚಿಂತನೆನ್ ಮಲ್ಪುಜೇರು ಕೃಷ್ಣ ಪಂತಿನ ಲೆಕ್ಕ. ಐಕೋಸ್ಕರ ಪ್ರಭುಪಾದ ಅಮೆರಿಕ ಬಂದಾಗ ಪಂಡೆರ್ ಜ್ಞಾನ ಸೊ ಏನಕ್ಕೇಂದ್ರ ಪ್ರಭುಪಾದ ಆರ್ ಯು ಗಾಡ್ ಪ್ರಭುಪಾದ ಇರು ಭಗವಂತನ ಪ್ರಭುಪಾದ ಪನ್ಪರ್ ಛ ಯಾನ್ ಭಗವಂತ ಅತ್ ಪ್ರಭುಪಾದ ಕೋಪವರ್ ಪ್ರಭುಪಾದ ಪನ್ಪರ್ ಯಾನ್ ಭಗವಂತ ಅತ್ ಯಾನ್ ಭಗವಂತನ ಸೇವಕ ಆಯ್ತಾ ಬೊಕ್ಕ ಪ್ರಭುಪಾದ ಅಗೇನ್ ಹಿ ಕರೆಕ್ಟ್ಸ್ ಐ ಆಮ್ ಅ ಡಿವೋಟಿ ಆಫ್ ಗಾಡ್ ಐ ಆಮ್ ಸರ್ವೆಂಟ್ ಆಫ್ ಗಾಡ್ ಅಂತ ಪನ್ಪೇರ್. ಆಯ್ತಾ ಬೊಕ್ಕ ಚೂರ್ ಪೋಲ್ತಾ ಇವಾಗ ಕುಡವರ ಅವನ್ ಕರೆಕ್ಷನ್ ಮಲ್ತ್ ಪನ್ಪೇರ್ ಏನ ಪನ್ಪೇರ್ ಏರೆ ಗಂಡಲ ಗೊತ್ತುಂಡ ಪನ್ಪೇರ್ ಐ ಆಮ್ ನಾಟ್ ಗಾಡ್ ಐ ಆಮ್ ಸರ್ವೆಂಟ್ ಭಗವಂತನ್ ತುರಿಯಡ ಈ ನಂಬುವನ ಬಂದು ಪನ್ಪೇರ್ ಐ ಆಮ್ ಸರ್ವೆಂಟ್ ಹಾ ಭಗವಂತನ ಸೇವಕ ಅಂತ ಪನ್ಪೇರ್ ಪ್ರಭುಪಾದ ಐ ಆಮ್ ಸರ್ವೆಂಟ್ ಆಫ್ ಗಾಡ್ ಕುಡವರ ಕರೆಕ್ಟ್ ಮಲ್ಪೇರ್ ಅವ್ರ ಸ್ಟೇಟ್ಮೆಂಟ್ ಏನಂತ ಪನ್ಪೇರ್ ಭಗವಂತನೇ ಅಂತೂತಂದು ಪಂಡಡ ಈ ನಂಬುವನ ಬಂದು ಕೇನೇಶ್ ದಾಸಾನ ದಾಸಾನ ದಾಸ I am trying to be the servant of God. Servant ಆದ್ರೆ ಟ್ರೈ ಮಲ್ತೊಂದುಲ್ಲೆ ನನಲ್ಲ ಪಣ ಸೋ ಹಂಬಲ್ ಪೊಸಿಷನ್ ಪ್ರಭುಪಾದ್ ಗೆತೊಂದೆರ್ ನಮ ಆಲ್ರೆಡಿ ಬಂದ ಯಾನ್ ಡಿವೋಟಿ ಅಂತ ಪ್ರಭುಪಾದ್ ಪನ್ನೊಂದುಲ್ಲೆ ಯಾನ್ ಡಿವೋಟಿ ಆತ ಟ್ರೈ ಮಲ್ತೊಂದುಲ್ಲೆ ಬಿಕಾಸ್ ಡಿವೋಟಿ ಇಸ್ ನೆವರ್ ಸೇಸ್ ಐ ಆಮ್ ಡಿವೋಟಿ ಏಪಲ ಪನ್ಪುಜಿ ಯಾನ್ ಡಿವೋಟಿ ಯಾನ್ ಮಲ್ಲ ಭಕ್ತ ಅಂದ ಏಪಲ ಪನ್ಪುಜೆ. ಸೊ ಮುಲ್ಪ ಸದ್ಗುರುನ ಒಂಜಿ ಕ್ವಾಲಿಟಿ ಆಲ್ವೇಸ್ ಟೇಕ್ಸ್ ಟು ಕೃಷ್ಣ ಅದೇಪಲ ನಮಕ್ ಕೃಷ್ಣನ ಬಗ್ಗೆ ಯಾನ್ ಮುಲ್ಪ ಲೆವೆಲ್ 1 ಕ್ಲಾಸ್ ಮಸ್ತ್ ಜನ ನಿಯೋಫೈಟ್ಸ್ ಬೈದರ್ ಐಕೋಸ್ಕರ ಇರು ಅಕ್ಲೆಲ್ಲ ಪೂಜೆ ಮಲ್ಪೊಲಿ ಮುಕ್ಲೆಲ್ಲ ಪೂಜೆ ಐಟೊತ್ತಿಗೆ ಕೃಷ್ಣಲ್ಲ ಪೂಜೆ ಮಲ್ಪೊಲಿ ಓಕೆ ಅದೇ ನಂಚ ಪನ್ಪುಜೆ ರಿಯಲ್ ಡಿವೋಟಿ ಏಪಲ ಕೃಷ್ಣನ ದುಂಬುದಿಪ್ಪೇರ್. ಎಸ್ ಅಕ್ಲೆಂ ಪೂಜೆ ಮಲ್ತಿಂದ ಟೆಂಪರರಿನೇ ತಿಕ್ಕೊಂಡು ನಿಕ್ಲೆಗ ಬಟ್ ಕೃಷ್ಣ ಇಸ್ ದ ಏಕಲಾ ಈಶ್ವರ ಕೃಷ್ಣ ಆರಸವ ಭೃತ್ಯ. ಓನ್ಲಿ ಕೃಷ್ಣ ಇಸ್ ದ ಈಶ್ವರ ಬಾಕಿ ಪೂರ ಸರ್ವೆಂಟ್ಸ್ ಅಂಡ್ ಸ್ಟ್ರೈಟ್ ಆದ ಪನ್ಪುನ ಅವು ನಿಜವಾದಿನ ಗುರುನ ಕ್ವಾಲಿಟಿ ಅಕ್ಲೆ ಖುಷಿ ಮಲ್ಪೊಡು ಮುಕ್ಲೆ ಖುಷಿ ಮಲ್ಪೊಡು ಅಂದ್ ಇಡೀ ತತ್ವನೇ ಚೇಂಜ್ ಮಲ್ಪುನ ದಟ್ಸ್ ನಾಟ್ ಗುಡ್. ಅವು ಎಡ್ಡೆ ಅತ್ ಇರ್ ತತ್ವನ ದೆಂಗದ್ದಿಯಲ್ಲಿ ಮೇ ಬಿ ಲೆವೆಲ್ 1 ಕ್ಲಾಸ್ ಜನಕಲ್ ಬಂದಾಗ ಅಕ್ಲೆಗ ಸಡನ್ ಆದ ಕೃಷ್ಣ ಭಗವಂತ ಪಂಡ
ಅಕ್ಲಾಗ ಆಕ್ಸೆಪ್ಟ್ ಮಲ್ಪರ ಆಪುಜಿ ಮೋಸ್ಟ್ಲಿ ಇರ್ ಪನ್ನಂದೆ ಉಪ್ಪೋಲಿ ಬಟ್ ತಪ್ಪು ಪಂಡ್ರವಲ್ಲಿ ಕೃಷ್ಣಲ್ಲ ಅಂಚನೆ ಆಪುಂಡು ದೇವತೆ ಲೆಕ್ಕನೆ ನೋ ಯು ಶುಡ್ ನಾಟ್ ಟೆಲ್ ಇರ್ ಪನ್ನಂದೆ ಕುಲ್ಲುಲೆ ಬಟ್ ತಪ್ಪು ಪಂಡ್ರ ಬಲ್ಲಿ ಬಟ್ ಈವನ್ ಬೋರ್ಡಂದೆ ನಮ್ಮ ತಪ್ಪನ್ನು ಪಂಡ್ರ ಬಲ್ಲಿ ಸೊ ಮುಲ್ಪ ನಿಜವಾತಿನ ಸದ್ಗುರು ನಮಕ್ ಏಪಲ ಭಗವಂತನ ಅಲ್ಪನೆ ಎತ್ತೊಂದು ಹೋಗಿನ ಸೊ ಐಕೋಸ್ಕರ ಆಸ್ ಪ್ರಭುಪಾದ್ ಅಮೆರಿಕಾ ಟೀಚಿಂಗ್ ಮಲ್ಪುನಾಗ ಮಸ್ತ್ ಜನ ಸ್ಟಾರ್ಟಿಂಗ್ ಡೇನಿಯರ್ ಬಿಕಾಸ್ ಪ್ರಭುಪಾದ್ನ ದುಂಬುಲ ಮಸ್ತ್ ಗುರು ನಕುಲ್ ಪೋದಿತ್ತಾರ ಸೋ ಕಾಲ್ಡ್ ಗುರು ನಕುಲ್ ಮಸ್ತ್ ಜನ ಪೋದಿತ್ತಾರ ಅಮೆರಿಕಾ ಬಟ್ ಎಟ್ ದ ಎಂಡ್ ಅಕ್ಲೇನ ಪನ್ನಿ ಮಾತೆಲ್ಲ ಏನನ್ನು ಪೂಜೆ ಮಲ್ಪುಲೆ ಮಸ್ತ್ ಜನ ಭಗವದ್ಗೀತನ್ನು ಎತ್ತೊಂದು ಪೋದಿತ್ತಾರ ಸೋ ಕಾಲ್ಡ್ ಮಲ್ಲ ನಮ್ಮ ಇನಿಲ ಸೆಲೆಬ್ರೇಟ್ ಮಲ್ಪ ಒಂದ್ ಜನ ಪೋದಿತ್ತಂಡು ಮಲ್ಲ ಸ್ಪೀಚ್ ಕೊರಿಯರ್ ಮಸ್ತ್ ಜನ ಸೆಲೆಬ್ರೇಟ್ ಮಲ್ಪೇರ್ ಬಟ್ ಡಿಡ್ ಹಿ ಎವರ್ ಮೇಕ್ ಅ ಡಿವೋಟಿ ಜನಕ್ಕಲ್ ಮಸ್ತ್ ಸ್ಪೀಚ್ ಕೊಡ್ತಾರ ಬಟ್ ಅಮೆರಿಕಾಡ್ ಪೋದು ಮಾತ ಬಟ್ ಅಕ್ಕಲ್ ಒಂಜಿ ಡಿವೋಟಿಲ ಮಲ್ಪರ ಆಯ್ಚಿ ಬಟ್ ಸಿ ಪ್ರಭುಪಾದ್ ಪೋಯರ್ ಜಸ್ಟ್ ವಿತ್ ಇನ್ 10 years 10,000 disciples 10,000 ಶಿಷ್ಯನಕ್ಕ ಪ್ರಭುಪಾದ್ ಮಲ್ಪರ್ ಸೊ ವೈ ಬಿಕಾಸ್ ಪ್ರಭುಪಾದ್ ಕೃಷ್ಣನ್ ಕೊರಿಯರ್ ಕೃಷ್ಣ ಇಸ್ ಆಲ್ ಅಟ್ರಾಕ್ಟಿವ್ ಕೃಷ್ಣ ಪಂಡ ಏನ ಇತಿ ಆಕರ್ಷತಿ ಕೃಷ್ಣ ಅಟ್ರಾಕ್ಟ್ ಮಲ್ಪರ್ ಅಟ್ರಾಕ್ಟ್ ಪಂಡ ದಾದ ಎಕ್ಸಾಂಪಲ್ ಉಂಡು ಒಂಜಿ ಎಕ್ಸಾಂಪಲ್ ನಮ್ಮ ಕೊರಪ ನಮ್ಮ ಎಂಚ ಕೃಷ್ಣಗೆ ಅಟ್ರಾಕ್ಟ್ ಆಪ ಅಂಡ್ ಕೃಷ್ಣಗೆ ಅಟ್ರಾಕ್ಟ್ ಆಪುನ ಕೃಷ್ಣ ಕಾನ್ಶಿಯಸ್ ಮಲ್ಪುನ ಕೃಷ್ಣ ಪ್ರಜ್ಞೆಡ್ ಬರ್ಪುನ ಅವು ಆರ್ಟಿಫಿಷಿಯಲ್ ಅದ್ ಬರ್ಪುನ ನಮ್ಮ ಕೆಲವು ಸರ್ತಿ ಆಪುಂಡು ಯಾನ್ ಕೃಷ್ಣ ಕಾನ್ಶಿಯಸ್ ಯಾನ್ ಇಸ್ಕಾನ್ಗೆ ಜಾಯಿನ್ ಆಗ್ತೆ ಅಲ್ಪ ಅಂಚ ಮಲ್ಪರ ಇಸ್ ಇಟ್ ಆರ್ಟಿಫಿಷಿಯಲ್ ಇರ್ ಕೀರ್ತನ ಆಪುನಾಗ ಡ್ಯಾನ್ಸ್ ಮಲ್ಪರ್ ಕೀರ್ತನ ಮಲ್ಪರ ಆರ್ಟಿಫಿಷಿಯಲ್ ಕೆಲವರಿಗೆ ಆರ್ಟಿಫಿಷಿಯಲ್ ಆವು ಸ್ಟಾರ್ಟಿಂಗ್ ಇಡ್ ಬಂದಾಗ ಬಿಕಾಸ್ ಮಾತೆಲ್ಲ ಮಲ್ತಂದ್ರೆ ರಂಚೆ ಎಲ್ಲ ಮಲ್ತ ಲೈಕ್ ಅ ಮೆಕ್ಯಾನಿಕ್ ಬಟ್ ಆಸ್ ಅಡ್ವಾನ್ಸ್ ಅನ್ನಂಗ ಅವು ಆರ್ಟಿಫಿಷಿಯಲ್ ಆಪುಜಿ ದಟ್ಸ್ ಅ ನ್ಯಾಚುರಲ್ ಪ್ರಭುಪಾದ್ ಪನ್ಪರೆ ಎಂಚ ಅಯನ್ ಚಿಪ್ಲೆಟ್ಸ್ ಪಂಡ ಇರ್ ಕಬ್ಬಿಣದ ಚೂರ್ ಕೆಲವು ಮತ್ತೆ ತಿರ್ತು ಬುಡ್ಪುಂಡು ಅವೇನ ಗೆತೊಂಡ್ರೆ ದಾದ ಮಲ್ಪ ನಮ್ಮ ಒಂಜಿ ಮ್ಯಾಗ್ನೆಟ್ ಯೂಸ್ ಮಲ್ಪ ಅವ್ ಮ್ಯಾಗ್ನೆಟ್ ಅಲ್ಪ ಕೈತಲ್ ದಿನಾಗ ದಾದ ಹಾಪುಂಡು ಅವ್ ಕಬ್ಬಿಣದ ಚೂರ್ ಮತ್ತೆ ದಾದ ಹಾಪುಂಡು ಆರ್ಟಿಫಿಷಿಯಲ್ ಆದ ನಮ್ಮ ಗಂಪಾಡ್ದ ಐಕ್ ಅಂಟವನ ಮ್ಯಾಗ್ನೆಟಿಕ್ ನ್ಯಾಚುರಲ್ ಆದ ಅಟ್ರಾಕ್ಟ್ ಆಪುಂಡು ಸೊ ಅಂಚನೆ ಏಪ ಒಂಜಿ ಜೀವ ಬಿಕಾಸ್ ಜೀವತ ಸ್ವರೂಪ ಏನ ಕೃಷ್ಣರ ನಿತ್ಯದಾಸ ಕೃಷ್ಣನ ನಿತ್ಯದಾಸ ಸೊ ಕೃಷ್ಣನ ನಿತ್ಯದಾಸ ಕೃಷ್ಣ ಅಲ್ಪ ಬಂದಾಗ ಆಟೋಮ್ಯಾಟಿಕಲಿ ಆ ದಾಸತ್ವನ್ನ ನಾವು ಸ್ವೀಕಾರ ಮಾಡ್ಕೊಂಡವ್ ಜೀವ ಸೊ ಒಂದು ಆರ್ಟಿಫಿಷಿಯಲ್ ಆದ ಯಾನ್ ಪೂಜೆ ಮಲ್ಪುನ ಆರ್ಟಿಫಿಷಿಯಲ್ ಆದ ಮಲ್ಪುನ ನಮಗ್ ಖುಷಿ ಹಾಕೊಂಡು ಕರೆಕ್ಟ್ ಸುಸುಖಂ ಕರ್ತುಂ ಅವ್ಯಯಂ ಕೃಷ್ಣ ಮಂತರ್ ಒಂದು ಕೃಷ್ಣ ಕಾನ್ಶಿಯಸ್ನೆಸ್ ಎಂಚ ಉಂಡು ಸುಸುಖಂ ಅತ್ಯಂತ ಸುಖಮಯವಾದಿನ ಸೊ ನಮ್ಮ ಎನ್ನುವ ಭಕ್ತಿ ಮಲ್ಪನಾಗಲ್ಲ ಎಂದು ಏನ ಭಕ್ತಿ ಶಾಸ್ತ್ರಿ ಭಕ್ತಿ ವೈಭವ ಮುಕುಲ್ ಪುಸ್ತಕನ್ ಓದ್ಪಾಯರು ಕೊರೊಂದುಲ್ಲೆ 16 ಸ್ಕಂದ ಓದೋಡುಗೆ ಭಾಗವತಂ ಓದೋಡುಗೆ ಭಗವದ್ಗೀತಾ ಓದೋಡುಗೆ ಏನ ಒಂದು ಮುಕುಲ್ ಓದುನನೇನ ಭಕ್ತಿ ಇಜ್ಜ ಮುಕುಲ್ ನವಲ್ಲ ಅಂತ ನೋ ನಮ್ಮ ಓದುನಲ್ಲ ಭಕ್ತಿ ಬಿಕಾಸ್ ಭಾಗವತಂ ಏನ ವಾಟ್ ಈಸ್ ಭಾಗವತಂ ಎಂಚಿನ ನಮ್ಮ ಏನಂತ ಅನ್ಕೊ ಭಾಗವತಂ ಅಮಲಪುರಾಣ ಎಸ್ ಬಟ್ ವಾಟ್ ಈಸ್ ಇಟ್ ಕೃಷ್ಣನ ಗ್ರಂಥಾವತಾರ ಕರೆಕ್ಟ್ ಗ್ರಂಥರಾಜ್ ನಮ್ಮ ಆಕ್ಚುಲಿ ಪಂಪರ್ ಭಗವದ್ಗೀತಾ ಗ್ರಂಥರಾಜ್ ಆಕ್ಚುಯಲ್ ಗ್ರಂಥರಾಜ್ ಭಾಗವತಂ ಗ್ರಂಥರಾಜ್ ಶ್ರೀಮದ್ ಭಾಗವತಂ ಕರೆಕ್ಟ್ ಸೊ ಗ್ರಂಥರಾಜ ಪಂಡ ಮಾತ ಗ್ರಂಥಡ ರಾಜ ಎಂಚ ಈಶ್ವರ ಮಾತಟ್ಲ ಈಶ್ವರ ಕೃಷ್ಣ ಅಂಚನೆ ಮಾತಟ್ಲ ಗ್ರಂಥರಾಜ್ ಈಸ್ ಭಾಗವತಂ ಓಕೆ ಸೊ ಯಾನ ಒಂಜಿ ಜಯಪತಾಕ ಸ್ವಾಮಿ ಗುರುಮಹಾರಾಜ್ನ ಒಂಜಿ ಒಂದು ಲೀಲೆ ಅಂದೆ ಪನ್ನೊಲಿ ಓಕೆ ನಾನೊಂಜಿ ಪನ್ಪೆ ಅವನ ಒಂಜಿ ನಮ್ಮ ಆಡ್ ಮಲ್ಪೊಲಿ ಏನ ಪಂಡ ಮಾತಟ್ಲ ಈಶ್ವರ ಕೃಷ್ಣ
ಓಕೆ ಸೊ ಒಂಜಿ ಸರ್ತಿ ದಾದ ಅಂಡ್ ಆರ್ ಸೌತ್ ಇಂಡಿಯಾ ಮುಲ್ಪ ತಮಿಳ್ನಾಡು ಬಂದಾಗ ಕ್ಲಾಸ್ಗೆ ತಂದಿತ್ತಾರ ಆ ಟೈಮ್ ಒಂಜಿ ಪಂಡ ಮಾತೆಲ್ಲ ಪಂಡಾಲ್ ಪಂಡ ಗೊತ್ತಂಡತೆ ಅಲ್ಪ ಸ್ಟೇಜ್ ಲೆಕ್ಕ ಮಲ್ತ್ ಅಲ್ಪ ಗುರು ಮಹಾರಾಜ್ ಕ್ಲಾಸ್ಗೆ ತಂದಿತ್ತಾರೆ. ಓಕೆ ಕೋಡೆ ಹಾಕ್ಬೇಕೇಂದಿನ ಒಂದು ಪಾಸ್ಟ್ ಟೈಮ್ ಲೀಲಾರ್ನ. ಸೊ ಆರ್ ಅವು ಜನ ಆಕ್ಚುಲಿ ನಾಮನಿಷ್ಠ ಪ್ರಭು ಆರ್ ಓದಿತ್ತಾರೆ. ಸೊ ಆರ್ನಲ್ಪ ಸೇಮ್ ಜನ ಏರ್ನೊಟ್ಟಿಗೆ ಒಂದು ಆದಿತ್ತಂತುಲೆ ಒಂದು ಪಾಸ್ಟ್ ಟೈಮ್ ಗುರು ಮಹಾರಾಜ್ನ ಅವು ಸ್ವತಃ ಆರೇ ಬತ್ ಉಂದೆನ್ ಪಂದಿತ್ತೇರ್. ಸೊ ಆರ್ ಪನ್ಪೇರ್ 6 ವರ ಅವ್ ಪಂಡಾಲ್ ಪ್ರೋಗ್ರಾಮ್ ಪೋಯರ್ ಅಲ್ಪ ಗುರು ಮಹಾರಾಜ್ ಕ್ಲಾಸ್ಗೆ ತಂದಿತ್ತಾರ. ಆರ್ ಇಂಗ್ಲಿಷ್ ಪನ್ಪುನ ತಮಿಳ್ ಏರ ಟ್ರಾನ್ಸ್ಲೇಟ್ ಮಾಡ್ಕೊಂಡಿತ್ತಾರ. ಮೇರ್ ಪೊಸತ್ತಿತ್ತಿನಕ್ ಅರೆಗ್ ಚಾಮರ ಸೇವೆ ಗುರಾಣಿ ಏರ್ ಮಾತ ಬೈದಿತ್ತಾರ ಅಕ್ಲೆ ಗೊತ್ತ ಪಿರೌಡ್ ಗುರು ಮಹಾರಾಜ್ ಕುಲೊಂದುಪ್ಪೇರ್ ಪಿರೌಡ್ ಏರಂಡಲ ಚಾಮರ ಸೇವೆ ಮಲ್ತೊಂದುಪ್ಪೇರ್. ಓಕೆ ಸೊ ಗುರು ಮಹಾರಾಜ್ ಕ್ಲಾಸ್ಗೆ ತಂದು ಪುನಾಗ ಪಿರೌಡ್ ಒಂದು ಡಿವೋಟಿ ಚಾಮರ ಮಲ್ತೊಂದಿತ್ತಾರ ವೆರಿ ಯಂಗ್. ಸೊ ಆ ಟೈಮ್ ಚಾಮರ ಮಲ್ತೊಂದಿತ್ತಾರ. ಆ ಟೈಮ್ ಗುರು ಮಹಾರಾಜ್ ಪನೊಂದು ಪುನಾಗ ಒಂಜಿ ಜನ ತಮಿಳ್ ಟ್ರಾನ್ಸ್ಲೇಟ್ ಮಲ್ತೊಂದಿತ್ತಾರ. ಸೊ ಗುರು ಮಹಾರಾಜ್ ಆರ್ ಒಂಜಿ ಸ್ಟೇಟ್ಮೆಂಟ್ ಪನ್ನಾಗ ಇಂಬೆ ಆಡ್ ಮಲ್ತ್ ಪನ್ನೊಂದುಲ್ಲೆ ಸ್ಟೇಟ್ಮೆಂಟ್. ಸೊ ಗುರು ಮಹಾರಾಜ್ ಸ್ಟಾಪ್ ಮಲ್ಪೇರ್ ಇಮಿಡಿಯೇಟ್ಲಿ ಕ್ಲಾಸ್ ಪನ್ಪೇರ್ ಯು ಆರ್ ಆಡಿಂಗ್ ಈ ಆಡ್ ಮಲ್ತ್ ಪನ್ನೊಂದುಲ್ಲ ಯಾನ್ ಪನ್ಪಿನಕ್ಕೆ ಈ ಆಡ್ ಮಲ್ತ್ ಪನ್ನೊಂದುಲ್ಲ ಈ ಅಂಚ ಮಲ್ಪೊಚ್ಚಿ ಡೋಂಟ್ ಡೂ ಲೈಕ್ ದಟ್. ಇಜ್ಜಿ ಮಹಾರಾಜ್ ಯಾನ್ ಅಂಚ ಮಲ್ಪೊಂದಿ ಬೊಕ್ಕ ಮಹಾರಾಜ್ ಕ್ಯಾಲ್ಕುಲೇಟ್ ಮಲ್ಪೇರ್ ಯಾನ್ ಈತ್ ಸ್ಟೇಟ್ಮೆಂಟ್ ಪಂಡೆ ಈ ಐಕ್ ಒಂದು ವರ್ಡ್ ಅನ್ ಆಡ್ ಮಾಡ್ತಾರೆ. ಸೊ ಗುರು ಮಹಾರಾಜ್ ಇಮಿಡಿಯೇಟ್ ಗೊತ್ತಾಂಡ್ ಅರೆಗ್ ತಮಿಳ್ ಗೊತ್ತುಜಿ ಬಟ್ ಹಿಸ್ ಕಾನ್ಶಿಯಸ್ನೆಸ್ ಅರೆಗ್ ಅರ್ ಪನ್ಪುನ ನಮ್ಮ ಏನ ಮಲ್ಪ ಯಾನ್ ಪನ್ನೊಂದುಲ್ಲೆ ಒಂಜಿ ಜನ ಟ್ರಾನ್ಸ್ಲೇಟ್ ಮಾಡ ನೋ ಈಸ್ ಥಿಂಕಿಂಗ್ ಯಾನ್ ಪನ್ನೊಂದುಲ್ಲೆ ಬಟ್ ಜನಕ್ಲೆಗ್ ಏನ ಅರ್ಥ ಒಂದುಂಡು ಇಂಬೆ ಏನ ಟ್ರಾನ್ಸ್ಲೇಟ್ ಮಾಡ್ತೊಂದುಲ್ಲೆ ಅವೇನ್ ಗುರು ಮಹಾರಾಜ್ ತಗೊಂಡಿರ್ತಾರೆ. ಸೊ ಇಮಿಡಿಯೇಟ್ ಆದ್ ಗುರು ಮಹಾರಾಜ್ ಗೊತ್ತಾಂಡ್ ಇಂಬೆ ಆಡ್ ಮಲ್ತ್ ಪನ್ನೊಂದುಲ್ಲೆ. ಸೊ ಇಮಿಡಿಯೇಟ್ ಆದ್ ಗುರು ಮಹಾರಾಜ್ ಪಂಡೆ ನೋ ಡೋಂಟ್ ಡೂ ಲೈಕ್ ದಟ್. ಸೊ ಐ ಪೊಡಿಗ್ಯಾಂಡ್ ಸಡನ್ ಆಗಿ ಪೊಡಿಗ್ಯಾಂಡ್ ಹಾಕೊಂಡೆ ಏನ್ ಟ್ರಾನ್ಸ್ಲೇಟ್ ಮಲ್ಪುಜಿ ಬೇತೆ ಏರಾಂಡಲ್ ಎತ್ತಿಂದ ಹಾಕಿಲ್ ಬರಾಡ್ ಗುರು ಮಹಾರಾಜ್. ಸೊ ಇಮಿಡಿಯೇಟ್ ಆದ ಅನೌನ್ಸ್ ಮಲ್ಪರ್ ಎನಿಬಡಿ ಹೂ ನೋಸ್ ತಮಿಳ್ ಟ್ರಾನ್ಸ್ಲೇಷನ್ immediately come to stage and so ಆ ಟೈಮ್ ಏರ್ಲ ಬರ್ಪುಚರ್ ಬಿಕಾಸ್ ಪೋಡಿಗೆ ಆತಿನ್ ಮಾತರಿಗ್ಲೈತೆ ಪೋಡಿಗೆ ಅಂದುಂಡು ಬಿಕಾಸ್ ಏನಲ್ಲ ಒಂಜಿ ಮಿಸ್ಟೇಕ್ ಅಂಡ ಗುರು ಮಹಾರಾಜ್ ಫೈಂಡ್ ಔಟ್ ಮಲ್ಪೇರ್. ಸೊ ಏರ್ಲ ಬರ್ಪುಚರ್ ಆ ಟೈಮ್ ಪಿರಾ ತಿರುಗುವೇರ್ ಇಂಬೆ ಆಂಡ್ ಏರ್ ಡಿವೋಟಿ ಚಾಮರ ಮಲ್ತೊಂದಿತ್ತೆ ವೆರಿ ನ್ಯೂ ಫೈಟ್ ಪೊಸತ್ ಬತ್ತಿನ ಮಾತ್ರ ಚಾಂಟಿಂಗ್ ಮಲ್ತೊಂದಲ್ಲ ಅಪ್ಪಾಗ ಏನ್ ವೇರ್ ತಮಿಳ್ ಗೊತ್ತುಂಡ ಇಂಗ್ಲಿಷ್ ಗೊತ್ತುಂಡ ಎಸ್ ಮುಲ್ಪ ಬತ್ ಟ್ರಾನ್ಸ್ಲೇಟ್ ಮಾಡ್ತಾರೆ. ಬಟ್ ಅವು ಡಿವೋಟಿಗ ಸ್ಟ್ಯಾಮರಿಂಗ್ ಏನ ಪನ್ಪ ನಮ್ಮ ತುಳು ಸ್ಟ್ಯಾಮರಿಂಗ್ ಪಂಡ ಪಾತ್ರ ಪಂಡ ಗಡಿಗೊರ ಸೇಮ್ ಪಾತ್ರನ ಸೇಮ್ ವರ್ಡ್ಸ್ ರಿಪೀಟ್ ಮಾಡ್ತಾರತ್ತೆ ಸರಿಯಾದ ಪಾತ್ರ ಹಾಕುಚಿ ಗೊತ್ತಂಡತೆ ಏನಂದ್ರೆ ಸ್ಟ್ಯಾಮರಿಂಗ್ ಪಂಡ ಹಾ ಸೊ ಸೇಮ್ ಬಾಯಿ ಅವ್ ಕಟ್ಟುಂದ್ರ ಅಕ್ಲೆಗ್ ಸರಿಯಾದ ಪಂಡ್ರ ಹಾಕುಜಿ ಅವ್ ಕೆಲವು ಜೀವನ್ ಪರ್ಯಂತ ಒಪ್ಪುಂಡು. ಸೊ ಇಂಬೆ ಎಲ್ಲೆ ಬಾಲೆಡ್ದು ಅವ್ ಇತ್ತುಂಡು. ಸೊ ಐ ಪನ್ಪೆ ಗುರು ಮಹಾರಾಜ್ ಟ್ರಾನ್ಸ್ಲೇಷನ್ ಗೊತ್ತುಂಡು ಅಂಡ್ ಪಂಡ ಮೇ ಬಿ ಅಕ್ಲೆಗ್ ಅರ್ಥ ಆವಂದು ಬಿಕಾಸ್ ಇನ್ ಸ್ಟ್ಯಾಮರಿಂಗ್ ಉಂಡು ಅಂಡ್ ಪಂಡ ಅಕ್ಲೆಗ್ ಅರ್ಥ ಆವಂದ ಐಕೋಸ್ಕರ ಗುರು ಮಹಾರಾಜ್ ಇಡೆ ಬಲ್ಲ. ಸೊ ಆಯ ಬರ್ಪೆ ಗುರು ಮಹಾರಾಜ್ ಆಯ್ನ ಕರೆಕ್ಟ್ ಮಿತ್ತು ಜಸ್ಟ್ 30 seconds ಮುಟ್ಟ ಕೈ ದೀಪೇರ್ 30 seconds ಜಸ್ಟ್ ದಟ್ ಮಚ್ ಒಕ್ಕಾಯ್ ಬಂತು ಇತ್ತೆ ಪೊಪ್ಪಲ್ಲ ಅಂತ. That time Guru Maharaj very healthy. ಆ time ಮಸ್ತ್ ಎಡ್ಡೆ ಇತ್ತೇರು. So ಪಂಡ his body was physically very strong. So ಸರಿ ಕೈ ದಿಪ್ಪ ಪೊಕ್ಕಾಯ ಪಂತ ತಿರ್ತುಕುಲು ಪಣ್ಣ ಇತ್ತ ಇಮ್ಮಿಡಿಯೇಟ್ ಆದ ಐನ ಸ್ಟ್ಯಾಮರಿಂಗ್ ಇಡೀ ಜೀವನ ಅವ್ ಜನ ಸೇಮ್ ಏರೊಂದು ಸ್ಟೋರಿ ಪನ್ನೊಂದಿತ್ತ ನಮ್ಮ ಆ ಸೇಮ್ ಜನ ಪಂತಾರೆ ಸೊ ಲೈಫ್ ಹೆಂಗ್ ಸ್ಟ್ಯಾಮರಿಂಗ್ ಆವಂದುಂಡ ಇಂಕೆಲ್ಲ ಬಾಲೆಡ್ದಿತ್ತುಂಡವು ಇಮ್ಮಿಡಿಯೇಟ್ when Guru Maharaj kept his hand ಅರ್ನ ಕೈನ್ ಏಪೆನ ಕರೆತ ಮಿತ್ತಿಯರ್ ಎನ್ನ ಮಾತ ಸ್ಟ್ಯಾಮರಿಂಗ್ ಪೋಂಡ್ ಇಮ್ಮಿಡಿಯೇಟ್ ಆದ್ ಪೋಂಡ್ ಈ ಜೀವನ ಎಂಕ್ ಬೊಕ್ಕ ಸ್ಟ್ಯಾಮರಿಂಗ್ ಇತ್ತುಜಿ ಅಂದ್ ಪಂಪೇರ್. ಸೊ ಐ ಟ್ರಾನ್ಸ್ಲೇಟ್ ಮಲ್ತು ಹಿ ವಾಸ್ ಸೋ ಇನ್ಸ್ಪೈರ್ಡ್ ಅರೆಗ್ ಮಸ್ತ್ ಖುಷಿ ಅಂದ್ ಗುರು ಮಹಾರಾಜ್ ಇಂಚ ಮಲ್ತಿದ್ದೋಂಡು ತೂದ್ ಇಮಿಡಿಯೇಟ್ ಅದ್ ಇಲ್ಲ ಹಾಕ್ಬೇರ್ ಇಲ್ಲಡ್ ಅಕ್ಕಿಲ್ ಶಿವ ಭಕ್ತನ ಅಕ್ಕಿಲ್ ಬೊಕ್ಕ ಮಾಯವಾದಿ ಕಟ್ಟರ್ ಮಾಯವಾದಿ ಫುಲ್ ಪಂಡ ಕೃಷ್ಣನ್ ಇಜ್ಜಿ
ఒక కృష్ణగ్ రూపనే ఇచ్చి ఇల్లాడు అవే ఫుల్ డిస్కషన్ ఒక పొప్ప బ్రాహ్మణ ಮಾಯಾವಾದಿ ಬ್ರಾಹ್ಮಣ ಓಕೆ ಒಂದು ಸೀನ್ ಇತ್ತ ಆರ್ಪೋದ್ ಪಂತರ ಯಾನೊಂಜಿ ಇಸ್ಕಾನ್ ಸನ್ಯಾಸಿನ ಲೆಕ್ಚರ್ ಕೆಂದು ಬೈದಾನ್ ಆ ಟೈಮ್ ಮಾತರೆಗ್ಲ ಗೊತ್ತುಪ್ಪು ಇಸ್ಕಾನ್ ಹರೇ ಕೃಷ್ಣ ಮಹಾಮಂತ್ರದ ಬಗ್ಗೆ ಮಾತ ಅಪಪ್ರಚಾರ ಒಂದಿತ್ತು ಸ್ಪೆಷಲಿ ಸೌತ್ ಇಂಡಿಯಾದಂತೂ ಬಿಕಾಸ್ ಅಕ್ಲಿಗೆ ಏನ ಬರ್ತ್ ಬ್ರಾಹ್ಮಣ ಯಾನ್ ಬ್ರಾಹ್ಮಣ ಜೀವನ ಪುಟ್ಟಿಯ ಪಂದಾಂಡ ಮಾತ್ರ ಬ್ರಾಹ್ಮಣ ಯಾನ್ ಬೇತೆ ಕಾಸ್ಟ್ ಪುಟ್ಟಿಯ ಯಾನ್ ಬ್ರಾಹ್ಮಣ ಅವರ ಸಾಧ್ಯನೇ ಇಜ್ಜಿ ಪಂಪಿನ ಮಂಚಿ ಕನ್ಕ್ಲೂಷನ್ ಇತ್ತು ಆ ಟೈಮ್ ಸೊ ಗುರು ಮಹಾರಾಜ್ನ ಬಗ್ಗೆ ಮತ್ತ ಅಪಶಬ್ದ ಪಾತ್ರ ಸ್ಟಾರ್ಟ್ ಮಾಡಿದೆ ಅಕ್ಕಲ್ ಮಾತ ಏನ ಪಿದಾಯ್ ದೇಶದ ಅಕ್ಕಲ್ ಲೆಚ್ಚನ್ ಅಕ್ಕಲ್ ಅಕ್ಕಲ್ ಬತ್ ನಿಖಿಲ್ ಕ್ಲಾಸ್ ಕೊರೊಂದಿಲ್ಲ ಈ ಅವೇನ್ ಕೇನೊಂದಿಲ್ಲ ಅವೇನ್ ಕೇಂದ್ರಿ ಯಾನ್ ಮುಲ್ಪ ಬ್ರಾಹ್ಮಣ ಯಾನ್ ಮುಲ್ಪ ಪಂಪೆ ಅವೇನಿ ಕೇನು ಜಾಲ್ಪ ಪೋದು ఒక అక్కలు పంపే కృష్ణ మాత్ర దేవేనంద అంచెంచాను బొబ్బ పాడారు అప్పగా పంపే ఈ రేనాడల నోటీస్ మల్తారా ಯಾನ್ ಸ್ಟಾಮರಿಂಗ್ ಮಲ್ಪುನ ಬಂದ್ ಮಲ್ತೆ ಸೊ ಪಪ್ಪಾಗ ಮಸ್ತ್ ಖುಷಿ ಆಪುಂಡು ಓ ಇಂದೆನ್ ಚಾಂಡ್ ಮಮ್ಮಿಲ ಬರ್ಬೇಕು ಏನ್ ಬೇರೆ ಹೌ ಇಸ್ ಇಟ್ ಇಡೀಡೆ ಮುಟ್ಟ ಮಾತ ಪಾತ್ರ ನಿಂತಾರತ್ತೆ ಅವ್ ಸನ್ಯಾಸಿನ ಬಗ್ಗೆ ಆಯನ ಹೆಂಗ್ ಸರಿ ಮಲ್ತಿನ ಅಂತಂದ್ರೆ ಆಂಡಲ ಪಪ್ಪಾಗ ಕನ್ವಿನ್ಸ್ ಆಪುಜಾಯ್ ಬಂತೆ ಆ ಅಕ್ಕಲ್ ಮಾತ ಅಂಚನೆ ಜನಕ್ಕಲ್ ಅಂಚ ಇಂಚ ಬಂದು ಬೊಬ್ಬೆ ಪಾಡುವೆ ಅಪ್ಪಾಗ ಬಂತು ಎಲ್ಲೆ ಕುಡವರ ಪಂಡಲ್ ಪ್ರೋಗ್ರಾಮ್ ಉಂಡು ಈರ್ಬಲ್ಲೆ ಆರ್ನೊಟ್ಟಿಗೆ ಪಾತಿರ್ಲೆ ಅಂದ್ ಅವು ಡಿವೋಟಿ ಪಂಪರ್ ಪಪ್ಪಾಗ ఒక ನೆಕ್ಸ್ಟ್ ದಿನ ಪೋಪುನ ದುಂಬು ಬೇತೆ ಬೇತೆ ಪುರಾಣ ಒಪ್ಪುಂಡು ಲಿಂಗ ಪುರಾಣ ಸ್ಕಂದ ಪುರಾಣ ಅಂಚಿನ ಮಾತ ಮಲ್ಲ ಮಲ್ಲ ಪುರಾಣ ನಮ್ಮ ಗೀತಾ ಪ್ರಸಿಡ್ ತೂದುಪ್ಪ ಮಲ್ಲ ಮಲ್ಲ ಪುಸ್ತಕ ನಮ್ಮ ಭಾಗವತಂ ಫಸ್ಟ್ ಕ್ಯಾಂಟ್ ಉಂಬುಟ್ಟಂತೆ ಆತ ಮಲ್ಲ ಮಲ್ಲ ಪುಸ್ತಕ ಇತ್ತಂದ ಮಾತ ಪುಸ್ತಕನ ಬ್ಯಾಗಡ್ ಪಾಡ್ಯಾರ ಪಂಡಲಕ್ ಪೋಯಾರಲ್ಪ ಸೊ ಗುರು ಮಹಾರಾಜ್ ಕ್ಲಾಸ್ ಗೆ ತೊಂದೇರು ಒಂದು ಸೇಮ್ ಡಿವೋಟಿ ಟ್ರಾನ್ಸ್ಲೇಟ್ ಮಲ್ತೊಂದಿತ್ತೇರ ಟ್ರಾನ್ಸ್ಲೇಟ್ ಮಲ್ತಾಯಿ ಬೊಕ್ಕ ಅರ ಬತ್ತೇರಲ್ಪ ದುಂಬು ಆಕ್ಚುಲಿ ಗುರು ಮಹಾರಾಜ್ ದಾದ ಮಲ್ತೊಂದಿತ್ತೇರು ಕ್ಲಾಸ್ ಆಯ್ ಬೊಕ್ಕ ಆರ್ ಸ್ವತಃ ಪ್ರಸಾದನ್ ಕೊರೊಂದಿತ್ತೇರು ಆರ್ನ ಕೈಡ್ದೆ ಸೊ ಮಾತಾಡಿರ ಕೊರಿಯರ್ ಇಂದು ಜನ ಅವು ಡಿವೋಟಿನ ಪೊಪ್ಪದಾದೊಲ್ಲೆರ ಆರ್ ಲಕ್ಕ ದಿನಲ ಇಚ್ ಕುಲೋಂದಿರ್ತಾರ ಅಹಂಕಾರಡ್ ಸೊ ಆಯ್ತ ಬೊಕ್ಕ ಗುರು ಮಹಾರಾಜ್ ಸ್ವತಃ ಸ್ಟೇಜ್ ಹಿಡ್ದು ತಿರ್ತು ಹೋದ್ ಅರೆಗೂ ಪ್ರಸಾದನ್ ಕೊರ್ನಾಗ ಒಂದು ಡಿವೋಟಿ ಬತ್ಪಂಡೆ ಮೇರಿಯನ್ನ ಪೊಪ್ಪ ಅಂತ ಪಂದಿ ಕೂಡ್ಲೆ ಆರ ನಮಸ್ಕಾರನ್ ಮಲ್ತೇರು ಬೊಕ್ಕಾರ್ ಪಂದೇರು ಏನ ಪಾತೆರ ಒಂದು ದಾದ ಅಂಡ್ ಅಂಚಂಚ ಬಂದಾಗ ಮಸ್ತ್ ರ್ಯಾಶ್ ಪಾತೆರ ಸ್ಟಾರ್ಟ್ ಮಲ್ತೇರು ಬೊಕ್ಕ ಗುರು ಮಹಾರಾಜ್ ಪಂಡೇರ್ ಎಸ್ ಉಲೈ ಬಾಲೆ ಮುಲ್ಪ ಪಿದಾಯಿ ಅತ್ತ ಉಲೈ ರೂಮಡ್ ಬತ್ ಪಾತೆರ್ಲೆ ಸೊ ರೂಮಡ್ ಬತ್ ಪಾತೇರಿ ಏರು ಪಾತೆರ್ನಾಗ ಆರ್ ಅವ್ ಏನ ಮತ್ತ ಬುಕ್ಸ್ ಕನ್ನದಿತ್ತಿರ್ತುಲೆ ಅವನ್ ಮಾತ ಡೆಸ್ಕ್ ಪಾಡ್ಯಾರ ಹೊರನೆ ಮೇಜಿದ ಮಿತ್ ಪಾಡ್ಯಾರ ಸೊ ಮೇಜಿದ ಮಿತ್ ಪಾಡ್ಯಾರ ಫುಲ್ ಮಾತ ಬಂಡಲ್ ಬಂಡಲ್ ಎಂಚ ಇದೆ ಫಸ್ಟ್ ಕ್ಯಾಂಟದ 4 ಪುಸ್ತಕ ಒಟ್ಟಿಗೆ ದಿಂದ ಎತ್ ಮಲ್ಲ ಬಂಡಲ್ ಅವು ಆತ ಮಲ್ಲ ಬಂಡಲ್ ದಿಯರ ಆಯ್ತ ಬೊಕ್ಕ ಐ ಡಿಬೇಟ್ ಮಾಡ್ತಾರೆ ಡಿವೋಟಿನ ಬೊ ಆ ಪಂಡೇರ ಎಸ್ ಇತ್ತೆ ಒಂದು ಮಾತ ಪುಸ್ತಕ ಕನತೆ ಇತ್ತೆ ಇಡೀ ಶಾಸ್ತ್ರ ನಾನ್ ಮಾತ ಶಾಸ್ತ್ರ ನೋದಿಯೆ ಮಾತ ವೇದ ನೋದಿಯೆ ಒಲ್ಪಲ್ಲ ಈರ್ನ ಕೃಷ್ಣನು ಭಗವಂತ ಅಂದ್ ಪಂತಜೇರು ಬೊಕ್ಕ ಇರ್ನ ಭಾಗವತಂ ಭಗವದ್ಗೀತನ ಒಲ್ಪಲ್ಲ ಶ್ರೇಷ್ಠ ಗ್ರಂಥ ಅಂದ್ ಪಂತಜೇರು ಸೊ ನಾನೊಂದು ಮಾತ ಪುಸ್ತಕನ್ ಕಣತೆ ಒಲ್ಪಲ ಕೃಷ್ಣ ಭಗವಂತ ಅಂದ್ ಇಜ್ಜಿ ಅಂದ್ ಬರೆತಂಡ್ ಇತ್ತೆ ಒಂದು ಪುಸ್ತಕ ಕಡ್ದು ಎಂಕ್ ತೊಚ್ಪಾಲೆ ಈರ್ನ ಕೃಷ್ಣ ಇದು ಕೃಷ್ಣನ ಈಶ್ವರ ಅಂದ್ ಪನ್ಪರ್ ಭಗವಂತ ಅಂದ್ ಪನ್ಪರ್ ಅವ್ ಕೃಷ್ಣನ ಬಗ್ಗೆ ಒಲ್ಪ ವರ್ಣನೆ ಕೊರ್ತುಂಡ್ ಬೊಕ್ಕ ಒಲ್ಪ ಕೃಷ್ಣನ ಬಗ್ಗೆ ಕೃಷ್ಣ ಭಗವಂತ ಅಂದ್ ಪನ್ಪೇರು ಪನ್ಲೆ ಎಂಕ್ ಅಂದ್ ಚಾಲೆಂಜ್ ಓಪನ್ ಚಾಲೆಂಜ್ ಕೊಡ್ತೇರು ಸೊ ಗುರು ಮಹಾರಾಜ್ ಪುಸ್ತಕ ಅಂತ ಉಪ್ಪೇರು ಆರ್ ಪನ್ಪರ್ ಎಂಕ್ ಸಂಸ್ಕೃತ ಗೊತ್ತು ಜಿ ಬಿಕಾಸ್ ತುಲ್ಲೆ ದುಂಬು ಪ್ರಭುಪಾದ ಆದ ಮಲ್ತೊಂದಿದ್ದೇರು ಸಂಸ್ಕೃತ ಇಂಗ್ಲಿಷ್ ಸೊ ಅದಕ್ಕೋಸ್ಕರ ನಮಕ್ ಈಸಿ ಆಗ್ತದೆ ಕರೆಕ್ಟ್ ಇತ್ತೆ ಡೈರೆಕ್ಟ್ ನಮಕ್ ಸಂಸ್ಕೃತ ಶ್ಲೋಕನ್ ಕೊರ್ದಿತ್ತನ ಮೇ ಬಿ ವಿ ವುಡ್ ನಾಟ್ ಹ್ಯಾವ್ ಅಂಡರ್ಸ್ಟುಡ್ ಸೊ ಅದಕ್ಕೋಸ್ಕರ ಗುರು ಮಹಾರಾಜ್ ಪನ್ಪರ್ ಎಂಕ್ ಸಂಸ್ಕೃತ ಅದ್ ಕರೆಕ್ಟ್ ಆದ್ ಗೊತ್ತು ಜಿ ಬೊಕ್ಕ ಟ್ರಾನ್ಸ್ಲೇಷನ್ ತೂಕ ಪಂಡ ಟ್ರಾನ್ಸ್ಲೇಷನ್ ಹಿಂದಿ ಇಂಗ್ಲಿಷ್ ಇಡುಂಡ ತಮಿಳ್ ಇಡುಂಡು ಸೊ ಆ ಟೈಮ್ ಪ್ರಭುಪಾದ ಗುರು ಮಹಾರಾಜ್ ಪನ್ಪರ್ ಎಂಕ್ ಎಂದ್ ದಾದ ಮಲ್ಪುನಿತ್ತ ಇತ್ತೆ ಎಂಕ್ ಸಂಸ್ಕೃತ ಗೊತ್ತುಜಿ ಎಂಕ್ ತಮಿಳ್ ಗೊತ್ತುಜಿ ಅಂದ್ ಬುಡ್ದುಗುಂಡ ಅಕ್ಲೇನ್ವರಿ ಯಾನ ಲೂಸ್ ಆಗ್ತ ಎಂಕ್ ಅರ್ಥ ಆಪುಜಿ ಯಾನ್ ಬೋಗಸ್ ಅಂದಕ್ಕು ಪನ್ಪರ್ ಬಟ್ ನೋ ಕೃಷ್ಣ ಈಸ್ ಗಾಡ್ ಕೃಷ್ಣ ಈಸ್ ಭಗವಂತ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ಆನ್ ಒಂದು ಶಾಸ್ತ್ರ ನಾವು ಬರತ್ತಂಡ ಇಜ್ಜಿ ಒಂದುವೇ ಶಾಸ್ತ್ರದ ಈಗ ಆನ್ಸರ್ ಕೊಡ್
ಸೊ ಅದಾದ ಮಲ್ಪೇರ್ ಒಂಜಿ ಪುಸ್ತಕನ್ ಗೆಪ್ಪೇರ್ ಅರ್ನ ತರೆಟ್ ದಿಪ್ಪೇರ್ ಪುರಾಣನ್ ಬೊಕ ಪ್ರಭುಪಾದ ನೆನಪ್ ಮಲ್ಪೇರ್ ಪ್ರಭುಪಾದ್ ಈರೆಂಗ್ ಸೌತ್ ಇಂಡಿಯಾಗ ಪೋಲ ಪ್ರಚಾರ ಮಲ್ಪುಲ ಪಂತೇರ್ ಅಂಡ ಸೌತ್ ಇಂಡಿಯಾದ ಲ್ಯಾಂಗ್ವೇಜ್ ಗೊತ್ತುಜಿ ಎಂಕ್ ಭಾಷೆ ಗೊತ್ತುಜಿ ಅಲ್ಪದ ಎಂಕ್ ಸಂಸ್ಕೃತ ಓದೆರೆ ಗೊತ್ತುಜಿ ಮುಲ್ಪ ಮಲ್ಲ ಮಲ್ಲ ಬ್ರಾಹ್ಮಣ ನಕಲಕ್ಲಿ ಮಾತರೆಗ್ಲ ಸಂಸ್ಕೃತ ಗೊತ್ತು ಎಂಕ್ ಸಂಸ್ಕೃತ ಸರಿಯಾದ ಓದೆರೆಲ್ಲ ಬರ್ಪುಜಿ ಎಂಕ್ ಇರ್ ಪ್ರಚಾರ ಮಲ್ಪುಲ ಅಂದ್ ಪಿದೆ ಕಡ ಕುಡ್ದಾರೆ ನಾನ್ ಏನ್ ಅಂದ್ ಮಲ್ಪುನೈತೆ ದಾದ ಮಲ್ಪುನೈತೆ ಎಂಗ್ ಗೊತ್ತಾ ಒಂದಿಜ್ಜಿ ಅಂದ್ ಪುಸ್ತಕನ್ ಪ್ರಭುಪಾದ್ನ ಪುದರ್ಗೆ ಪ್ರಭುಪಾದ್ನ ಪ್ರಣಾಮ ಮಂತ್ರ ಪಂದ್ ಅಡ್ಡಿಪೆ ಡೆಸ್ಕ್ ದ ಮಿತ್ ಬೊಕ ಒಂಜಿ ಮಲ್ಲ ಒಂಜಿ ಪೇಜ್ ಓಪನ್ ಮಲ್ಪೇರ್ ಬೊಕ ಕಣ್ಣು ಮುಚ್ಚಿದ ಒಂಜಿ ಅರ್ನ ಫಿಂಗರ್ ಒಂಜಿ ಸ್ಟೇಟ್ಮೆಂಟ್ ದ ಮಿತ್ ದಿಪ್ಪೇರ್ ಬೊಕ ಪಂಪೇರ್ ತುಲ ಮುಲ್ಪ ಉಂಡು ಅಂತ he is not even opening his eyes ಪಂಪೇರ್ ಮುಲ್ಪ ಉಪ್ಪು ಮುಲ್ಪ ಉಂಡು ಆನ್ಸರ್ ನಿನ್ನ ಸೊ ಅರೆಗ್ ಓದೆರೆ ಗೊತ್ತುಂಡ ಇಜ್ಜಿ ಅಪ್ಪಾಗ ಅನ್ನ ಪೊಪ್ಪ ಓದ್ವೇರ್ ಅವೆನ್ ತಮಿಳ್ ಟ್ರಾನ್ಸ್ಲೇಷನ್ ಓದ್ವೇರ್ ಸಂಸ್ಕೃತ ಓದ್ವೇರ್ ಇಮಿಡಿಯೇಟ್ಲಿ ಅರೆಗ್ ಫೈಂಟ್ ಪಂಡ ಅರೆಗ್ ಏನಾನ ಹಾಕೊಂಡ್ ನೆಲಟ್ ಬೂರ್ವೆ ಐತ ಬೊಕ ಮಾತೆರೆಗ್ಲ ಶಾಕ್ ಆಪುಂಡು ಮಾತೆರ್ ಲಕ್ಕಾವೇರ್ ಬೊಕ ಏರ್ ಡಿವೋಟಿ ಇತ್ತಿರ್ತಲ ಯಾರ್ ನಮಗೆ ಅಡಿಕೆ ಏನ ಉಂಟು ಎಂಗ್ ದಾಲ ಅನ್ ಗೊತ್ತುಜಿ ಅನ್ ಜಸ್ಟ್ ಫಿಂಗರ್ ತೊಚ್ಪಾರ್ ದಾದ ಉಂದು ಅಂತ ಅವು ಶ್ಲೋಕಡ್ ಏನ ಬರೆತಂದು ಪಂಡ ಶ್ಲೋಕ ಉಂಡು ಆ ಶ್ಲೋಕಡ್ ಬರೆತಂದು ಪ್ರತಿ ಒಂಜಿ ಶಾಸ್ತ್ರ ಪುರಾಣ ಪ್ರತಿ ಒಂಜೆಟ್ ಕೇಶವ ಆರ್ ಸ್ವಯಂ ಭಗವಂತ ಅವು ಸ್ಟೇಟ್ಮೆಂಟ್ ಅಲ್ಪ ಇತ್ತು ಸ್ವಯಂ ಭಗವಂತ ಅಂದ್ ಬರೆದಿಪ್ಪೇರ್ ಅಲ್ಪ ಗುರು ಮಹಾರಾಜ್ ಕಣ್ಣಡ್ ನೀರ್ ಬರ್ಕೊಂಡ್ ಬಿಕಾಸ್ ಅರೆ ಗೊತ್ತುಜಿ ಇಟ್ ವಾಸ್ ಪ್ರಭುಪಾದ್ ಅರೆನ್ ಅಲ್ಪ ಪೇಜಿನ್ ದೆಪ್ಲಾಯರ್ ಅವ್ ಫಿಂಗರ್ ಅಲ್ಪ ದೀಪಾಯರ್ ಅರ್ನ ಬೆರಲನ್ ಬೊಕ ಅರ್ನ ವೈಡ್ ಅವೆನ್ ಪನ್ಪಾಯ್ ಆ ಶ್ಲೋಕ ಸ್ಕಂದ ಪುರಾಣಡ್ಲ ಉಂಡು ಬೊಕ ಲಿಂಗ ಪುರಾಣ ಪಂಡ ಶೈವೈಟ್ಸ್ ನಕ್ಲೆ ಅಲ್ಪಲ ಅವ್ ಸೇಮ್ ಸ್ಟೇಟ್ಮೆಂಟ್ ರಿಪೀಟ್ ಹಾಕೊಂಡು ಸೊ ನೆಕ್ಸ್ಟ್ ಡೇ ಅನ್ನ ಪಪ್ಪ ಡೈರೆಕ್ಟ್ ಆದ್ ಚಾಂಟಿಂಗ್ ಮಲ್ಪರ ಸ್ಟಾರ್ಟ್ ಮಲ್ಪರ್ ವಿತ್ ಇನ್ 1 year ಇಡೀ ಫ್ಯಾಮಿಲಿ ಅವ್ ಡಿವೋಟಿನ ಅಮ್ಮ ಡಿವೋಟಿನ ಪಪ್ಪ ಬೇರಿತ ಇರ್ತಲೆ ಮಾತೆಲ್ಲ ಗುರು ಮಹಾರಾಜ್ ಇನಿಷಿಯೇಷನ್ ಗೆ ತಂದಿರ್ ಜಸ್ಟ್ ವಿತ್ ಇನ್ 1 year. ಸೊ ಕೃಷ್ಣ ವಿಲ್ ಹೆಲ್ಪ್ ಕೃಷ್ಣ ನಮಗ್ ಹೆಲ್ಪ್ ಮಾಡ್ತಾರೆ ನಮಗ್ ಪ್ರಚಾರ ಮಾಡ್ತಾರೆ ಪುನಃ ಕೆಲವು ಸರ್ತಿ ಆಪು ನಿಂಗೆ ದಾಲ ಗೊತ್ತುಚಿ ಐ ಡೋಂಟ್ ನೋ ಎನಿಥಿಂಗ್ ಬಟ್ ಐ ನೋ ಕೃಷ್ಣನ ಬಗ್ಗೆ ಚೂರ್ ಗೊತ್ತುಂಡು ಕೃಷ್ಣನ ಬಗ್ಗೆ ಅನ್ಕೇಂದ ಅಂಡ್ ಆಲ್ವೇಸ್ ನಮ್ಮ ಏಪಲ ನಮ್ಮ ಗುರು ಅಂಡ್ ಆಫ್ ನಮ್ಮ ದೀಕ್ಷಾ ಗುರು ಜಯಪತಕ ಮಹಾರಾಜ ಅವಡ್ ಶೆಲ್ಟರ್ ಗೆ ತಂದಿನ ಗುರು ಅವಡ್ ಬೊಕ್ಕ ಶಿಲ ಪ್ರಭುಪಾದ್ ಅಕಲ್ ನಮಿತ್ ನಮ್ಮ ಕಂಪ್ಲೀಟ್ಲಿ ಡಿಪೆಂಡ್ ಆದುಕೊಂಡು ನಮ್ಮ ಮಸ್ತ್ ಜನಕ್ಲೆ ಗಿತ್ತುಲು ಕೆಲವು ಸರ್ತಿ ನಮ್ಮ ಪ್ರಚಾರ ಎಡ್ಡೆ ಹಾಕೊಂಡು ಮಸ್ತ್ ಜನಕ್ಕಲ್ ಬರ್ಪೇರ್ ಕ್ಲಾಸ್ಗೆ ಮಸ್ತ್ ಪುಗಾರ್ವೇರ್ ಬಟ್ ಆಲ್ವೇಸ್ ರಿಮೆಂಬರ್ ಏಪಲ ನಮ್ಮ ಏನ ಎನ್ನೋಡು ಇಟ್ಸ್ ನಾಟ್ ಮೀ ಎನ್ನಡ್ದತ್ ಕಂಪ್ಲೀಟ್ಲಿ ಅತ್ ಹೆಂಗ್ ಪ್ರಭುಪ ಅನ್ನೊಂದಿತ್ತೇರ್ ನಮ್ಮ ಏಪ ಎನ್ನುವ ತುಲೆ ಓ ಎನ್ನಡ್ದು ಎನ್ನ ನಿಮಿತ್ತಿ ಈತ ಜನ ಒಂದು ಮಾಡ್ತಾರೆ ದೆನ್ ಇಮಿಡಿಯೇಟ್ಲಿ ವಿ ಗೆಟ್ಸ್ ಕೊಲಾಪ್ಸ್ಡ್ ನಮಕ್ ಏನ ಮಾತ ಇತ್ತಂಡ ತುಲೆ ನಮ್ಮ ಶಕ್ತಿ ಅವ್ ಮಾತ ಇಮಿಡಿಯೇಟ್ ಆಗಿ ಹೋಗ್ತದೆ ಬಟ್ ವೆನ್ ಯು ಥಿಂಕ್ ಪ್ರಭುಪಾದರ್ದು ಬತ್ತಿನ ಬಿಕಾಸ್ ಪ್ರಭುಪಾದ್ ಮಿಕ್ಲಿಗ ವಿಶೇಷ ಕೃಪೆಯನ್ನು ಕೊಡ್ತೇರು ನಮ್ಮ ಏಪ ಎನ್ನುವ ಅಪಾಗ ಪ್ರಭುಪಾದ್ ನಮಕ್ ಶಕ್ತಿನ ಕೊಡ್ತೇವೆ ಸೊ ಸ್ವಲ್ಪ ನಮ್ಮತ್ತು ಅಲ್ಲಿ ಇಡೀ ಶಾಸ್ತ್ರ ನಮಗ್ ಗೊತ್ತು ಬಂದು ಇತ್ತುಲೆ ಅವ್ ಮಾತ ಶಾಸ್ತ್ರ ಆಗ್ತಿಲ್ ಗುರು ಮಹಾರಾಜ್ ಓದುದಿದ್ದೇರ್ ಬಟ್ ಇಡೀ ಶಾಸ್ತ್ರ ಪ್ರತಿ ಒಂಜೆಟ್ ಕೃಷ್ಣನ ಬಗ್ಗೆ ವರ್ಣನೆ ಕೊಡ್ತೇರ್ ಅವನೇ ಮುಲ್ಪ ಐಕೋಸ್ಕರ ಪ್ರಭುಪಾದ್ ಬೇತೆ ಪುರಾಣ ಬೇತೆ ಉಪನಿಷತ್ ಹಿಡ್ದು ನಮಕ್ ಕೊರೊಂದಿಲ್ಲ ಬಟ್ ನಮ್ಮ ಉಪನಿಷತ್ ಪುರಾಣ ಓದೋಡಂದಿಜ್ಜಿ ಓ ಯಾನ್ ಅವಲ ಓದೋಡೊಂದಿಲ್ಲ ಅದು ನೋ ನೀಡ್ ಏನ ನಮಕ್ ಪ್ರಭುಪಾದ್ ಕೊಡ್ತೇರು ಅವೇನು ಓದಲೆ ಸರಿಯಾದ ಫಸ್ಟ್ ಒಕ್ಕ ಇಮಿಡಿಯೇಟ್ಲಿ ಕೃಷ್ಣನೇ ಕೃಷ್ಣ ಏನಪ್ಪ ಅಂತಾರೆ ಅಜ್ಞಾನ ಜಂತಮಃ ಜ್ಞಾನ ದೀಪೇನ ಭಾಷವತಃ ಕೃಷ್ಣ ನಮಕ್ ಜ್ಞಾನ ದೀಪನ ಕೊಡ್ತೇರು ದಿಸ್ ವಾಸ್ ಅ ಪ್ರಾಕ್ಟಿಕಲ್ ಎಕ್ಸಾಂಪಲ್ ಗುರು ಮಹಾರಾಜ್ ಪಂತಿನ ಏನಪ್ಪಣ್ಣ ಪ್ರಾಕ್ಟಿಕಲ್ ಅದು ಕೃಷ್ಣನೇ ಅರಿಗೆ ಜ್ಞಾನ ದೀಪನ್ ಕೊಡ್ತೇನೆ ನಾವು ಸಿಚುವೇಶನ್ ಸೊ ನಮಕ್ಲ sometimes very bad situation ಬರು ಕೃಷ್ಣ ವಿಲ್ ಹೆಲ್ಪ್ ನಿಖಿಲ್ ಕೃಷ್ಣನ ಬಗ್ಗೆ ಪ್ರಚಾರ ಮಾಡ್ತೀನ ಕೃಷ್ಣ ನಮಗ್ ಹೆಲ್ಪ್ ಡೆಫಿನೆಟ್ಲಿ ಮಾಡ್ತಾರೆ ಸೊ ಐಕೋಸ್ಕರ ಮುಲ್ಪ ಬಂದಿರಿ ಇವನ್ ನಾರಾಯಣ ಒಕ್ಕ ಪರಮಾತ್ಮ ರೂಪಡಿಲ್ಲ ನಮಕ್
ಭಗವಂತನ ಶ್ರೇಷ್ಠತ್ವಂತೂ ಬೇರೆ ಆಪುಜಿ ಓನ್ಲಿ ಕೃಷ್ಣಸ್ತು ಭಗವಾನ್ ಸ್ವಯಂ. ಸೊ ಭಗವಂತನ ಬೇತೆ ಬೇತೆ ಅವತಾರಕ್ಕೂ ಬೇತೆ ಬೇತೆ ರೂಪಕ್ಕೂ ಕೃಷ್ಣನ ದಾದೊಂಜಿ ರೂಪ ಉಂಡು ಅವು ಶ್ರೇಷ್ಠವಾತಿನ ರೂಪ ಒಕ್ಕ ಮೂಲ ರೂಪ. ಒಕ್ಕ ನಾರಾಯಣ ಮಾತ ಬತ್ತಿನ ಕೃಷ್ಣನಿಗೆ ನಾರಾಯಣ ಪಂಡ ವಿಷ್ಣು ಮೂಜಿ ವಿಷ್ಣು ಬತ್ತಿನ ಮತ್ತ ಬೊಕ್ಕದ ವಿಷಯ. ಬಟ್ ಕೃಷ್ಣ ಇಸ್ ದ ಪ್ರೈಮ್. ಒಂದು ನಮಕ್ ಸ್ಟಾರ್ಟಿಂಗ್ ಪಂಡ ಅರ್ಥ ಆವನ್ ಬಟ್ ಇತ್ತುಲೆ ನಮ್ಮ ಗೋಲಕನ್ ತೂತಾನ ಕೃಷ್ಣನ್ ತೂತಾನ ನಮ್ಮ ಇಚ್ಛೆ. ಬಟ್ ಆಂಡಲ ನಮ್ಮ ತೂಪ ಡಿವೋಟೀಸ್ ನಕಲ ಸರ್ವಸ್ವನ್ನೇ ಕೊರ್ದು ಬಿಡ್ತಾರ ಅವ್ ಕೃಷ್ಣಗ್ ಬುಕ್ಕ ಪಂಪೆ ನಮ್ಮ ಗೋಲೋಕಗೆ ಪೋಡುವ. ಬಟ್ ಗೋಲೋಕ ನಮ್ಮ ತೂತಿನಲ್ಲ ಇಜ್ಜಿ ಬುಕ್ಕ ಅಪಗಂಡ ನಮಕ್ ಅವು ಡಿಟರ್ಮಿನೇಷನ್ ದೃಢತ್ವ ಎಂಚ ಬರೊಂದುಂಡು. ಎಸ್ ಏತು ಜನ ಗೋಲೋಕನ್ ತೂತಾರ ಮುಲ್ಪ ಇತ್ತ ಈ ಜನ್ಮಡ್ ಏತು ಜನ ತೂತಾರ ಏಲ ತೂತಚೆ. ಏತು ಜನ ಕೃಷ್ಣನ ಸಾಕ್ಷಾತ್ಕಾರ ಆತಂಡ್ ನೋಬಡಿ. ಬಟ್ ಮುಲ್ಪ ಡಿವೋಟೀಸ್ ನಕಲ್ ತೂಪ ನಮ್ಮ ಅಕಲ್ ಸರ್ವಸ್ವನ್ನೇ ಕೊರೊಂದುಲ್ಲೆ ಕೃಷ್ಣಗೋಸ್ಕರ. ಒಕ್ಕಾರ್ ಪಂಪೆ ಗೋಲೋಕ ಪಂಪಿನ ಉಂಡು ಗೋಲೋಕ ಮೇವ ನಿಜ ಧಾಮ್ನಿ ನಿಜ ಧಾಮ ಉಂಡು ಗೋಲೋಕ ಪಂಪಿನ ಉಂಡು. ಅವು ಒಲ್ಪಡ್ದು ವಿಶ್ವಾಸ ಬರೊಂದುಂಡು. ಒಲ್ಪಡ್ದು ವಿಶ್ವಾಸ ಬರೊಂದುಂಡು. Okay, I think you're unmuted. Yes. ಅವು ಅಲ್ಪಡ್ದು ನಮಕ್ ವಿಶ್ವಾಸ ಬರೊಂದುಂಡು. ಮೂಜಿ ಮೇನ್ ಥಿಂಗ್ಸ್ ಉಂಡು ಮೂಜಿ ಮೇನ್ ವಸ್ತು ಅಲ್ಪಡ್ದು ನಮಕ್ ಒಂದು ಜ್ಞಾನ ತಿಕ್ಕೊಂಡು ಜ್ಞಾನ ಮಾತ್ರ ಜ್ಞಾನದ ಮಿತ್ತ ವಿಶ್ವಾಸ ಎಲ್ಲ ಬರ್ಕೊಂಡು ಒಂದು ಮೂಜಿ ವಿಷಯ. ಮೂಜಿ ವಿಷಯ ಏನೇ ಗೊತ್ತುಂಡು ವಿಷಯ ಪಂಡ ಮೂಜಿ ವ್ಯಕ್ತಿ. ಪ್ರಭುಪಾದ ನಮ ಪ್ರಭುಪಾದ ಏರ ಆಧ್ಯಾತ್ಮಿಕ ಗುರು ಬೊಕ್ಕ ಗುರು ಬೊಕ್ಕ ಬೊಕ್ಕ ಶಾಸ್ತ್ರ ಕರೆಕ್ಟ್ ನಮಕ್ ಶಾಸ್ತ್ರ ಪಂದಕ್ ಬರ್ಕೊಂಡು ಸೊ ಶಾಸ್ತ್ರ ಪಂದಕ್ ಬರ್ಕೊಂಡು ಬೊಕ್ಕ ಡಿವೋಟೀಸ್ ಸಾಧು ಗುರು ಸಾಧು ಶಾಸ್ತ್ರ. ಒಂದು ಮೂಜಿ ನಮ್ಮ ಏಪಲ ಧಾಮನ ತೂತುಜ ನಮ್ಮ ಕೃಷ್ಣನ ನೆವರ್ ಪಂಡ ಬಿಕಾಸ್ ವಿ ಆರ್ ಇಂಪರ್ಫೆಕ್ಟ್ ನಮಕ್ ತೋಜುಜಿ ಧಾಮ ತೋಜುಜಿ ನಮ್ಮ ಕೃಷ್ಣ ತೋಜುಜಿ ಬಿಕಾಸ್ ವಿ ಆರ್ ಇಂಪರ್ಫೆಕ್ಟ್. ಬಟ್ ಪ್ರಭುಪಾದ್ ಪಂತಿನ ಲೆಕ್ಕ ಗುರು ಮಹಾರಾಜ್ ಪಂತಿನ ಲೆಕ್ಕ ವೆನ್ ವಿ ಫಾಲೋ ಗುರು ವೆನ್ ವಿ ಫಾಲೋ ಶಾಸ್ತ್ರ ನಮ್ಮ ಶಾಸ್ತ್ರನ ಫಾಲೋ ಮಲ್ಪುನಾಗ ಎಷ್ಟ್ ಶಾಸ್ತ್ರ ಇಂಚ ಬರುತ್ತೆ ಆ ಶಾಸ್ತ್ರದ ಲೆಕ್ಕ ನಾನು ಫಾಲೋ ಮಲ್ಕೊಡು. ನಾನು ಇಂಚ ಮಲ್ತಂಡ ತಪ್ಪು ಅಂದ್ ಶಾಸ್ತ್ರ ಬರುತ್ತಂಡು ಇಂಚ ಮಲ್ತಂಡ ಸರಿ ಅಂದ್ ಬರುತ್ತಂಡು. ಸೊ ಅಂಚನೆ ನಮ್ ಮಲ್ತಂಡ ಬೊಕ್ಕ ಡಿವೋಟೀಸ್ ನಮಕ್ ಆಯ್ತಾ ವಿಶ್ವಾಸನ ಕೊಡ್ತಾರೆ. ಸೊ ಒಂದು ಮೂಜಿ ನಮ್ಮ ಏಪಲ ಫಾಲೋ ಮಲ್ಕೊಡು. ಅಂಡ್ ದೆನ್ ಇಫ್ ವಿ ಡೋಂಟ್ ಫಾಲೋ ದೆನ್ ಉತ್ಪಾತ ಇವ ಕಲ್ಪತೆ ಉತ್ಪಾತ ಸ್ಟಾರ್ಟ್ ಆಪುಂಡು. ನಮ್ಮ ಮನಸ್ಸು ಅನ್ಸ್ಟೇಬಲ್ ಆಪುಂಡು ನಮಕ್ ಸರಿಯಾದ ಅರ್ಥ ಆಪುಜಿ ಏನಲ್ಲ ದೆನ್ ವಿ ಗೆಟ್ ಕಂಪ್ಲೀಟ್ಲಿ ನಮ್ಮ ಟ್ರ್ಯಾಕ್ ಬಿದ್ದೈಕೋಪ. ಇದಕ್ಕೋಸ್ಕರ ನಮ್ಮ ಏಪಲ ಡಿವೋಟೀಸ್ ಕನೆಕ್ಷನ್ ಕೊಡು. ವಿ ಶುಡ್ ಆಲ್ವೇಸ್ ಬಿ ಇನ್ ಟಚ್ ವಿತ್ ಡಿವೋಟೀಸ್. ಡಿವೋಟೀಸ್ ನಮಗ್ ಗೊತ್ತಾಪೊಡು ಏರ್ ಕರೆಕ್ಟ್ ಆತಿನ ಮಂಚಿ ಸಾದಿಡುಲ್ಲೇರ್ ಅಕಲ್ನ ನಮ್ಮ ಏಪಲ ಗೈಡೆನ್ಸ್ ಗೆತ್ತೋದು. ಸೆರೆಗಾಂಡಲ ಆಡ್ ಮಲ್ಪರೆ ಏನಾಡೆಲ್ಲ ಪಂಡ್ರೋಂಡ ನೆಟ್ ಹರೇ ಕೃಷ್ಣ. ಓಕೆ ಎಸ್ ಹರೇ ಕೃಷ್ಣ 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 ಹರೇ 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 ರಾಮ್ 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 ಹರೇ ಹರೇ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ ಧನ್ಯವಾದ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ನಮ್ಮ ಇತ್ತ ನೆಕ್ಸ್ಟ್ ಎಂಚಿನ ಮಲ್ಪುನು ವಾಟ್ ವಾಸ್ ದ ನೆಕ್ಸ್ಟ್ ಥಿಂಗ್? ಕೃಷ್ಣ
ಆಕ್ಚುಲಿ ಏನಡ ಒಂಜಿ ಪಿಪಿಟಿ ಉಂಡು. ಆಕ್ಚುಲಿ ಏನಡ ಒಂಜಿ ಪಿಪಿಟಿ ಉಂಡು. ದಾಮೋದರ್ ಲೀಲಾ ಒಂಜಿ ಮ್ಯೂಟ್ ಮಾಡ್ತದೆ.